ತುಳುನಾಡದ ಒವ್ವೇ ಒಂಜಿ ದೈವದ ಮುಗದೆತ್ತು ತುಯರ್ನಾಂಡ ಪ್ರತಿ ಮುಗಕ್ಕುಲ 32 ಬನ ಆ ಕೂಲಿನ ಕಂಪ್ಲೀಟ್ ಬುಡುಪುನ ಮುಖಾಂತರ ಅವು ತಿಳಿತುದುಪ್ಪೇವಿನ ಓಲ್ಲ ವಿಕೃತ ಅರಬಾಯ್ ದೀಪುನ ವಿಕೃತ ತೂತರ ಇರೆ ರೌದ್ರ ರೌದ್ರ ದಾಲಜ್ಜಿ ಐಟ್ ಶಾಂತ ಬೊಕ್ಕ ಒಂಜಿ ಭಯ ಭಯ ಬೊಕ್ಕ ಪ್ರೀತಿ ಬೊಕ್ಕ ಭೀತಿ ಹುಟ್ಟಿಸುವ ಬಾವಲು ಮಾತ್ರ ಮುಗೊಟ್ಟು ಐಟ್ ಪ್ರೀತಿಲಂಡು ಈರು ತತ್ತಿತ್ತರ್ನ ಇರೆಗ್ ಭೀತಿ ಲಾಪುಂಡು. ಪಂಜಾತ್ ವಿಚಾರಲು ಮತ್ತ ಭಾರಿ ಒಂಜಿ ನಾಟಕೀಯವಾದ ನಡಪಲೆಕ ಉಂಟು. ದೈವ ವಾಭಾಷೆ ಬದುರುಡು ನಮ್ಮ ನಮ್ಮ ಒಂಜಿ ಮಾತೃಭಾಷೆ ತುಳುಟೇ ಪಾತಿರಿ ಅವಳ ಇರೆಗ್ ಇರ್ ಕೇನಂದನ ಶಬ್ದಲು ಅನೇಕ ಶಬ್ದಲು ಇರ್ ಮಾತ ಇರೆಗ್ ಇಂಚ ಓಲ್ಲ ಬುಕ್ ಓಲ್ಲ ತಿಕ್ಕುಜಿರೆ ದೈವದ ಭಾಷೆ ಪಂಡ ಅಂಚ ಇತ್ತೆ ಇರೊಂಜಿ ಬೇಜಾರ್ಡ್ ಬತ್ತು ನಿನ್ನ ಕರ್ಲ ಕುಡಿತ ಬೇನಿನ್ ದೆತ್ತು ಕಲೆಲ ಬಂತು ಅತನ ಈರು ಬತ್ತದ ಇಂಕ್ ದಾದಾನ್ಲ ಇಂಚ ಇಂಚ ಕಷ್ಟೋಡುಲ್ಲ ಅಂದ್ ಪಂಡಿ ಪೆಟ್ಟಿಗೆ ಮಲೆಯಾದ ಬತ್ತು ನಿನ್ನ ಮೈಂದಾದ ಬಿರಿಪ ಭಯ ಬಚ್ಚಿರದ ಮಾಲೆನೇ ಕೊನತದ ಅವರ ಈ ನಾಡೇಡ್ ಜರಿತ ನಾಡೇಡ್ ಕೊನತದ ನೀಟ್ ಕೊನತದ ಪಾಡ್ರೆ ಬಲ್ಲಿ ಕುಂಟುದ ಇರೆಗ್ ಓಲ್ಲ ದೈವಗು ಪಾಡುನಂಚಿನ ಪ್ರತಿ ಒಂಜಿ ಮಾಲೆಲೈನಿ ಅಶುದ್ಧ ದಾಯಗೊತ್ತುಂಡೆ ನೂಲು ಪನ್ಪುನೆ ಕೊಂಜಿ ಮೈಲಂಡು ಪನ್ಪು ನೂಲು ಪನ್ಪುನಕ್ಕು ಮೈಲನ್ ಬಾರಿದ ಬಲ್ಲುಡೇ ಕಟ್ಟೋಡು. ಈ ಪೋದು ಅಂಚಿತ್ತನ ಪೂಜೆ ಮನ್ಪಾಲ ಇಂಚಿತ್ತನ ಪ್ರಶ್ನೆ ಕೇನ್ಲ ಇಂಚಿತ್ತನ ಸಂತರಿ ನಡೆಪೋಲ ಇಂಚಿನ ಮತ ಪನೋಲ್ಯ. ಅಪತ್ತೆ ದೈವ ನಮ್ಮುನದೆ ದೈವ ನೇನು ಪನ್ಪುಣೊಂದಿತ್ತನ ದೈವ ಕಟ್ಟಿ ನೇಮೋಡು ಈ ಬಲಿಮೆದಡೆ ಪೋಲ ಈ ಇಂಚಿನ ಬಟನಡೆ ಪೋಲ ಇಂಚಿನ ಪೂಜೆ ಅನ್ಪುಂಡು ಯಾನ ನಮ್ಮುನೆ ನೀನ ಏನ ಕೆರ್ಪನ ಬದುಕಪನ ದೀಪನ ಪನಡ ಅನೇಕ ಜಾಗಲಿಡ ಮಾತ ದುಂಬು ದರ್ಪಳಿದ ಬಲ್ಲಡ ಅನೀನ್ ಕಟ್ಟುವಂತೆ ಇತ್ತ ಬಕ್ಕದ ಬಲ್ಲದ ಉಪಯೋಗ ಬಂತು ಇರೆಗ್ ಅವ್ ಮತ್ತೆ ತಿಕನ್ನ ಸುತ್ತಾವೆ ಅತ್ತಾವೆ ಕೂಡ ಇರೆಗ್ ಇರೆಗ್ ಪಾಂದೋಲ್ಡೆ ಕಟ್ಟುನಡೆಗೆ ಪ್ಲಾಸ್ಟಿಕ್ದ ಒಂದು ಬತ್ತಂತೆ ಅಪ್ಪ ಪ್ಲಾಸ್ಟಿಕ್ದ ಬತ್ತಲು ಬೊಕ್ಕ ಇತ್ತೆ ಒಂದು ಡ್ರೆಸ್ ಉಂಡತ್ತ ಅವು ಯಕ್ಷಗಾನದ ಡ್ರೆಸ್ ಎಲ್ಲ ಬತ್ತದಲ್ಲಿತ್ತೆ. ನಮಸ್ಕಾರ. ತುಳು ತುಡಾರ್ ತುಳುಟು ಪಾತೆರ್ಗ ಬಂದುಲೆ ಇನ್ನಿತ್ತ ಎಂಕಲ ಇಂಚ ಪಾತೆರ್ಗ ತೇಟ್ ಬಿನ್ನೆರಾದ ನಮ್ಮ ತಮ್ಮಣ್ಣ ಶೆಟ್ರು ಇನಿ ಪಾಲ್ ಪಡೆಯೊಂದುಲ್ಲೆರ್. ಯಾನ್ ತಮ್ಮಣ್ಣ ಶೆಟ್ರಿಗೆ ನಿಕಲ ಮಾತೆರೆಲ ಪರವಾದಿಲ್ಲ ಬಾರಿ ಮೋಕೆಡ್ ಈ ಒಂಜಿ ಪಾತೆರ್ಗತೆ ಏನಕ್ಕೆ ಅರೆನ್ ಎದ್ಕೊನೊಂದುಲ್ಲೆ. ತಮ್ಮಣ್ಣ ಶೆಟ್ರೆ ನಮಸ್ಕಾರ. ತಮ್ಮಣ್ಣ ಶೆಟ್ರು ತುಳುವೇರ ಬಂಧು, ತುಳು ಸಿನಿಮಾ ನಿರ್ದೇಶಕರು ಬೊಕ್ಕ ನಿರ್ಮಾಪಕರು, ಕನ್ನಡ ಸಿನಿಮಾ ನಿರ್ಮಾಪಕರು ಬೊಕ್ಕ ಒಟ್ಟು ಚಿತ್ರೋದ್ಯಮಡಾರ್ ಅರ್ನ ವೃತ್ತಿ ಮಂತೊಂದುಲ್ಲೆರ್. ಐತ ಒಟ್ಟಿಗೆನೆ ಆರ್ ತುಳುನಾಡದ ತುಳುವೇರ್ನ ಆಚಾರ ವಿಚಾರ ಬೊಕ್ಕ ಬಾರಿ ಮುಖ್ಯವಾದ ನಮ್ಮ ದೈವಾರಾಧನದ ವಿಚಾರ ಬಂದಾಗ ದೈವಾರಾಧನದ ಕಲಟ್ಟು ಅತ್ತಂಡ ಕೊಡಿಯಡಿಟ್ಟು ಆಪನ ಚಿತ್ತನ ವಿಚಾರದ ಬಗ್ಗೆ ಮತ್ತು ಬಾರಿ ಐನ್ ತೆರಿದು ಬಾರಿ ಆಳವಾಯಿನ ಒಂಜಿ ಅನುಭವದ ನೆಲೆಟ್ಟು ಪಾತೆರೊಂದುಲ್ಲೆರ್. ಬೊಕ್ಕ ನಮ್ಮ ಪಾತೆರ ಕತೆ ನಿಕಲು ತೂದುಪ್ಪುವರು ತಮ್ಮಣ್ಣ ಶೆಟ್ಟರ್ ಪಾತೆರನೇ ಅಲ್ಲ ಯಪ್ಪಲ್ಲ ಒಂಜಿ ಜಿಜ್ಞಾಸೆ ನಮ್ಮ ಜಿಜ್ಞಾಸೆನ್ ಒಂಜಿ ವಿಚಾರನ ಖಾಲಿ ರಮ್ಯವಾದ ಪಾತೆರ್ದು ನಮ್ಮಡ ಇಂಚಿನ ತೂಪನಕ್ಲೇನು ವಿಸ್ಮಯ ಮನ್ಪುನ ಇತ್ತದ ಕಾಲಡ್ ನಮ್ಮ ನಮ್ಮ ಮಾತೆರ್ಲ ಪನ್ಪ ನಮ್ಮ ಪ್ರಜ್ಞಾವಂತೆರು ವಿವೇಚನೆ ಇತ್ತನಕ್ಲು ವಿವೇಕವಂತೆರು ಅಂತ. ಅವಾಗ ನಮ್ಮ ಪ್ರಜ್ಞಾವಂತಿಕೆ ನಮ್ಮ ವಿವೇಚನೆನ ಮಾತ ನಮ್ಮ ಅಡೌದೀವಂದೆ ನಮ್ಮ ನಮ್ಮ ಕೊಡಿಯಡಿಟ್ ಆಪುನಂಚಿತ್ತನ ಇನಿತ್ತ ಪೊರ್ತದ ನಾಟಕ ಓಲು ಕೊಡಿಯಡಿಟ್ಟು ಇನಿತ್ತ ಪೊರ್ತದ ಆಪುನ ನಾಟಕದ ಬಗ್ಗೆ ನಮ್ಮ ಒಂದು ವಿಮರ್ಶೆ ಮಂತರು ನೆಟ್ ಅಕ್ಕಲಿನ ದೂರುನಿ ಮೆಕ್ಕಲಿನ ದೂರುನಿ ಅತ್ತು ಅದನ್ನ ಅಕ್ಕಲಿಗೆ ಬೇಜಾರ ಅದನ್ನ ಮೆಕ್ಕಲಿಗೆ ಬೇಜಾರ ಅಂದತ್ತು ಒಂದು ವೇಳೆ ಬೇಜಾರ ಆನಂದ ಅವು ವಸ್ತು ವಿಷಯ ಅಲ್ಪ ನಡತನಂಚಿತ್ತನ ಇನಿತ್ತ ಪೊರ್ತುಡು ಕೊಡಿಯಡಿತ್ತ ಅಡಿಟ್ಟು ಆಪುನಂಚಿತ್ತನ ಕೊಡಿಯಡಿಟ್ಟು ಆಪುನಂಚಿತ್ತನ ನಾಟಕದ ಬಗ್ಗೆ ನಮ್ಮ ಪಾತ್ರ ನಮ್ಮ ಬುಧಾರಾಧನೆ ದೈವಾರಾಧನೆ ಆ ಕೊಡಿಯಡಿಟ್ಟು ಐಕಿಂಚ ಭಾರಿ ಮಲ್ಲ ಒಂಜಿ ಏನೋ ನಂಬಿಕೆದ ಬೊಕ್ಕ ಭಾರಿ ಆ ಕಟ್ಟು ಕಟ್ಟಲೆಪ್ಪು ಅತ್ತಂಡ ಅಲ್ಪ ಒಂಜಿ ಭಾರಿ ನಿಷ್ಕಲ್ಮಶವಾದ ಭಾರಿ ಒಂಜಿ ಪ್ರಾಮಾಣಿಕವಾದ ಬೊಕ್ಕ ಹೂವೇ ನಾಟಕೀಯತೆ ಇಜ್ಜಂದೆ ನೆನಪುದಿಲೆ ಹೂವೇ ನಾಟಕೀಯತೆ ನಮ್ಮ ಕೃತಕ ಅಂತ ಮನ್ಪತ ಅಂಚಿತ್ತನ ಊಲ ಇಜ್ಜಂದೆ ನಮ್ಮ ಹಿರಿಯಕ್ಕಲು ದುಂಬು ನಮ್ಮ ದೈವಾರಾಧನದ ಈ ಕೊಡಿಯಡಿಟ್ಟು ನಡತೊಂದು ಬೈದಿನ ಆಚಾರ ವಿಚಾರಲು ಇನ್ನಿತ ಪೊರ್ತುಗಾನಗ ಸುಮಾರು ನಾಟಕಲು ಕೊಡಿಯಡಿಕ್ ಬತ್ತದ ಸೇರಂದ ನಿಕ್ಲೆ ಮತ್ತೆ ತೂಪುನನೆ ನಲ್ಲ ನಮ್ಮ ಹೊಸತ ನಿಕ್ಲೆ ದೆತ್ತದ ಕೊರ್ಪುನತ್ತು ಆಂಡ ಐನು ಚರ್ಚೆ ಮನ್ಪು ಐನು ಪಾತೆರು ದಾಯ ಪಂಡ ಎಲ್ಲೆ ಒಂತೆ ಸುಧಾರಣೆ ಆನಂದಾಂಡಲ ನಮ್ಮ ಪರಿವಾರಗೆ ಐತ ಫಲ ನಮ್ಮ ಊರಿಗೆ ಐತ ಫಲ ಐನದಾದ್ರ ಈ ವಿಚಾರಣೆಗೆ ನೀ ಪಾತಿರೊಂದುಲ್ಲ ದೈವಾರಾಧನೆದ ಕೊಡಿಯಡಿಟ್ಟು ನಡಪಿನ ಚಿತ್ತನ ನಾಟಕ ಸುಮಾರು ಜನಕ್ಕೆ ಆಶ್ಚರ್ಯ ಅವು ಒಂದು ನಾಟಕ ಬೇತೆ ಉರುಡು ಉರುಡಾಪುನ ನಾಟಕ ಕಂಡಡಾಪುನ ನಾಟಕ ಮಾತಂಡು ಅಲ್ಪ ದೈವದ ರೂಪಗೆ ಚಿತ್ರಗೆ ಪಾತ್ರಗೆ ಅಂದ್ ಅವತ್ತು ಒಂದು ಕೊಡಿಯಡಿಟ್ಟು ಆಪುನಂಚಿತ್ತನ ನಾಟಕದಾದ ಏರ್ ನಾಟಕ ಮನ್ಪುನಾಕ್ಲಿ ಏರ್ ಮಾತ ಪನ್ಪಾವನಾಕಲಿ ಏರ್ ಮಾತಂದಿಟ್ಟು ಪಾಲುದಾರರು ಏರ್ ಮಾತ ಪಾತ್ರದಾಕಲಿ ಈ ವಿಷಯ ನಮ್ಮ ಇನ್ನು ಚರ್ಚೆ ಮಾಡ್ತೀವಿ. ತಮ್ಮಣ್ಣ ಶೆಟ್ರೆ, ನಾನು ವಿಷಯ ಇರುತ್ತೆ ದಿಯೆ ಎದುರು ದಿಯೆ ಕೊಡಿಯಡಿ ಟಾಪಿನ ಚಿತ್ತನ ನಾಟಕ ಅಂತ. ಓ ಇರು ಇಡೀ ತುಳುನಾಡು ಮಾತ ಕಡೆತಲ ಮುತಾರಾಧನೆಯನ್ನು ಕೋಲ ಅತ್ತಂಡ ಮಲ್ಲ ಮಟ್ಟಡಾಪನಂತಿನ ಊರದ ದೇವಸ್ಥಾನದ ಜಾತ್ರೆ ದಿನ ಮಾತ ತೂಯಿನಾರು ತೂವೊಂದು ಉಪ್ಪುನಾರಲ್ಲ ಕೊಡಿಯಡಿ ಟಾಪನಂಚಿತ ನಾಟಕದ ವಿಷಯ ಇತ್ತೆ ನಮ್ಮ ಈ ಜಾತ್ರೆಗೆ ಪೋಪುನವಾಡು ಅತನ ಅಲ್ಪದ ಸಂಸ್ಕೃತಿನ ತೂಪುನವಾಡು ಆ ವಿಚಾರವನ್ನು ತೂಪುನವಾಡು ಅವ್ರೇನ ಕರ್ತವ್ಯ ಅಂದತ್ ಅವು ಪ್ರತಿಯೊರಿಗಳ ಮನ್ಪೋಡೆ ಆಯ್ನಂಚಿನ ವಿಷಯ. ಒಂಜಿ ಭಕ್ತಿ. ಭಕ್ತಿ ಭಕ್ತಿ ಬಂಡ ನಂಗೆ ದಾನೆ ಅದನ್ನ ಏನಾಗ ನಂಗೆ ಅವು ಅವಶ್ಯಕತೆ ಉಂಡ ಇಜ್ಜ ಪನ್ಪುನಂಚಿನ ಕೆಲವು ಜನಕ್ಕೂ ತೋಜಿದ್ದು ಬರ್ತದೆ. ನಾವು ದಾಂಡ ಕೆಲವು ಜಾಗೆಗೆ ಮನುಷ್ಯ ಇತ್ತೆ ಇರೆಗ್ ಐನ ಬಗ್ಗೆ ದಾದಾಂಡಲ ತೆರಿಯೋಡೊಂದು ಪಂಡ I ಕೊಂಚ ಆ ಗಮನ ದೀಪನ ಬೇಲೆ ಮನ್ಪುಡು. ಮಸ್ತ್ ಜನ ದಾದಾಪುನಕ್ಕೆ ಎನ್ನಾಗ ಇರೆಗ್ ಮೂಲು ನೆಮ್ಮಡಾನ ಒಂತೆ ಜನ ಸಂತೆದ ಅಲ್ಪ ಬೊಕೊಂತನ ಅಲ್ಪ ಆತನ ಮೂಲ ಉಪ್ಪಿರು ಬೊಕ ಇರೆಗ್ ಬತ್ತನಂಚಿನ ಇಲ್ಲಗ ಸಂಬಂಧಪಟ್ಟ ಇಲ್ಲ ಒಲ್ತೊಲ್ತು ಬತ್ತನ ಬಿನ್ನೆರ್ನ ಬಿರೋಡಾಪಿರಿ ಮೂಲ ದೈವದ ಬಿರೋಡಿ ಇರುಪ್ಪಿರು ಸೇರಿಗಾರನಕ್ಲು ವಾದ್ಯದಕ್ಲು ಚಾಕಿರದಕ್ಲು ಇಂಚಿನಕ್ಲು ಇತ್ತದು. ಬೊಕ್ಕ ಕಮಿಟಿ ದಾಖಲೆ. ಕಮಿಟಿ ದಾಖಲೆ ಮುಕುಲ್ ಮಾತ ಆಡಳಿತದಾಖಲೆ. ದಾದ ಅನ್ಪಿರುಂಡ ನೇನು ಏರ್ ಮನ್ಪ ಬ್ಯಾಯ್ ಉಪ್ಪಿರು ಅಕ್ಲಿನ ಉಪ್ಪಿರು ಬುಡ್ನುಂದಾಂಡ ಅಲ್ಪ ಗ್ರಾಮ ಸಂಬಂಧಿ ಜನಕ್ಲೆಗಾವಡು ಅತ್ತನ ಮುಕ್ಲೆಗಳ ನೇನು ಅವಶ್ಯಕತೆ ಪ್ರತಿ ಊರಿಲ ಆನಿದ ದಿನ ಓಲು ಗಮನ ಒಪ್ಪೋಡು ಅವ್ಲು ಇಪ್ಪಂದೆ ತಮ್ಮ ಗಮನ ಸಂಪೂರ್ಣ ಬೇತೆ ದಿಕ್ಕಡು ಪಾಡ್ನಿರ್ದಾದು ಅನೇಕ ಜನಕ್ಲೆಗ್ ವಿಷಯ ಎಲ್ಲ ಗೊತ್ತುಜ್ಜಿ. ಒಂಜಿ ರಡ್ಡನೆ ವಿಷಯ ದಾದ ಅನ್ಪಂಡ ಇತ್ತೆ ನಂಕ್ ಪನ್ಪ ನಮ್ಮ ಇತ್ತೆ ಕೊಡಿಯಡಿತ ನಾಟಕ ಅನ್ಪಂಡಾರ ದೈವಗ ಆ ಭಾಷೆಡ್ ಪನೀರ್ ಅಪ್ಪಜಿ ದೈವ ಅನೇಕ ಜಾಗಲೆಡ್ ಈ ಸಮಸ್ಯೆಲೇನು ಮಾತ ತೂದು ಅಪ್ಪನೆ ಗುರ್ತನ ಉಂಡು ಎಂಚ ಪಂಡ ದಾನ ಎನ್ನ ಕಲ ಬುಡುಬಿತ್ತಲಾದ ಪೋಂಡ ಅಂದ್. ಎನ್ನ ಕಾಲ ಬುಡುಬಿತ್ತಲ. ಬುಡುಬಿತ್ತಲಾದ ಪೋಂಡ ಅಂದ್. ಬುಡುಬಿತ್ತಲಂದು ಪಂಡ ಒಂಜಿ ಬಾರಿ ಪ್ರೀತಿಡ್ ಒಂಜಿ ಮಾತ ತರಮತ ತರಕಾರಿ ಒಂಜಾತ್ ವಿಷಯಗಳು ಮಾತ ಬುಲೆಪ್ಪುನ ಅಂಚಿನ ಒಂಜಿ ಜಾಗ. ಅವೆಕ್ ಸಮಯಕ್ಕೆ ಸರಿಯಾದ ನೀರು ಗೊಬ್ಬರ ಗಿಬ್ಬರ ಮಾತ ಪಾಪನ ಆತ ಪ್ರೀತಿ ಆ ಇಡೀ ಬುಲೆಪ್ಪುನ ವೈಟ್ ಮಾತಲ್ಲ ಬತ್ತನ ಬುಡು ಬಿತ್ತಲು ಬಂದು ಬಿತ್ತಲು ಬಂದು ವೀಟಿಗೆ ಇಟ್ಟು ಆಯನ ಒಂಜಿ ವರಾಂಡದ ಕಂಪೌಂಡದ ಆಯಕ್ಕೆ ಸಂಬಂಧಪಟ್ಟನ ಭೂಮಿದೊಲ ಒಂಜಿ ಕೊಲಕೆದ ಗಂಡ ಸುಗ್ಗಿದ ಗಂಡಪ್ಪು ತಾರೆ ಅಲಪಲಪ್ಪು ಒಂಜಾತ ತರಕಾರಿ ಇಪ್ಪು ಮಾತ ಈ ಪಾನ ಆಂಡ ಕೆಲವು ಜಾಗಿರ್ದ ಆತ ಪಂಡ ಒಂಜಿ ಅಕೇರಿಗೆ ಐನ ಕೊಯ್ದು ಆಯ್ನ ಹಿಡ್ದು ಬುಕ್ಕ ಒರಿನೆಕ್ ನೀರು ಮಾತ ಬುಡ ಅಂದ್ರೆ ಬುಡ್ದು ಬುಡ್ಪುಣೆ ಅಂದ್ ಉಂಡು ಬುಡು ಬಿತ್ತಲು ಅಂದು. ಆ ಬುಡು ಬಿತ್ತಲು ಬುಡ್ಪುಣೆ ಇಟ್ಲ ಒಂಜಿ ಅರ್ಥ ಉಂಡು. ಏರ ಕೊಂಜ ಇನ್ನು ಸುತ್ತಮುತ್ತ ಇತ್ತನಾಗ ಆ ಬೇಲದಾಗ ಅತ್ತನ ಕೆಲವು ಸರ್ತಿ ಪ್ರಾಣಿ ಪಕ್ಷಿ ಕೈಕಂಜಿಲು ಪೆತ್ತಲು ಪೂರಾ ಬುತ್ತಲು ಪೋಲಿ ಐನ ಬಗ್ಗೆ ತಿನಿಯರಂದೇವು ಐಕ್ ಬುಡು ಬಿತ್ತಲು ಪನ್ಪುಣ ಐಕ್ ಕೇಟು ಕೇಳು ಪಂಡ ಕೇನ್ನ ಇಜ್ಜಿ ಪನ್ಪುನಂಜಿ ಭಾಷೆ ಐನ ದೈವ ಪನ್ನಾಗ ಎಂಚ ಪನ್ಪುನ ಕೇಂಡ ಎನ್ನ ಕಲಕ್ಕೇರ್ಲ ಕೇರ್ನ ಇಜ್ಜೆನ ಕೇರ್ನ ಇಜ್ಜೆನ ದಾನ ಎನ್ನ ಕಲ ಬುಡು ಬಿತ್ತಲ ಒಂದು ದೈವ ಕೇಂಡು ದಾಯ ಕೇಂಡು ಒಂದು ಕೇಂಡ ಒಂಜಿ ಒಂಜಿ ಈತು ಪೊರ್ತುಗು ನೇಮ ಲಕ್ಕುದುಂತೋಡು ಪನ್ನಾಗ ಎತ್ತೋ ಪೊರ್ತುಗು ಲಕ್ಕುದುಂತುನೆ. ಲಕ್ಕದ ಅರ್ಧಲೋಡು ಉಂತುದಾಯಿ ಪೆಟ್ಟಿಗೆ ಅತನ ಅನಿಟಾಯಿ ಪೆಟ್ಟಿಗೆ ಗುತ್ತಿನಾರು ಬನ್ನ ಬತ್ತಜಿ ಬ ಕಾತಂಡು ಗುತ್ತಿನಾರು ಬತ್ತದ ಬನ್ನಾಗ ಇರೆಗ್ ದಾಲಜ್ಜಿಂದ ತಂತಿರ್ದಾರ್ ಬರಿಯರಜ್ಜಿ ತಂತಿರ್ದಾರ ಬತ್ತಜಿನ್ನ ಬ್ಯಾಂಡದಾಯ ಬರಿಯರೆ. ಇನ್ನು ಈ ಮಾತ ಸಮಯಕ್ಕೂ ಸರಿಯಾಗ ಆವಂದೆಪ್ಪನಾಗ ಬೊಕ್ಕ ಐರೆಗ್ ಐಕ ಆನಾಗ ಎಂಚಿನ ಅಂದ್ ಪಂಡ ಒಂಜಿ ಒವ್ವೇ ಒಂಜಿ ನೇಮ ಜಾತ್ರೆ ಓಲ ಆಪುಂಡ ಐಕ ಬೋಡಾಪುನ ಸಾಮಾನ್ಯ ಬಚ್ಚಿರ ಬಜ್ಜಿ ಇರ್ದು ಬತ್ತನ ಇಂಚು ಇಂಚಿನ ಸಾಮಾನು ಐಕ ಬೋಡಾಪುನ ಅಂಚಿನ ಪರಿಕರಗಳು ಬೋಡ ವಿಷಯವನ್ನು ಮಾತ ಭಂಡಾರ ಏರಿಯರ್ ದುಂಬ ಒಂಜಿ ಬರಿಟ್ಟು ಒಂಜಿ ವ್ಯವಸ್ಥಿತವಾದ ಒಂಜಿ ದೀದ ಐನ್ ದೀದು ಪೋಡು ಅಲ್ಪರ್ದು ಬರೋಡು ಓಲ್ಲ ಒಂಜಿ ಕೇರ್ನ ಸೊತ್ತು ಕೈಕಿ ಬರಿಯರೆ ಬಲ್ಲಿಂದ ಐರಜ್ಜಿ. ಇನ್ನು ಅನೇಕ ಜಾಗಲಿಡ್ ಕೆಲವು ಸರ್ತಿ ತೋಟದ ನಡಿಟ್ಟು ನೇಮ ಮಾಡಲ್ಲ ಆ ಪೊರ್ತು ನನಗೆ ಬಜ್ಜೆ ನಾಡಿರ ಪೋತನ ಕತೆ ಎಲ್ಲ ಉಂಟು. ಬಜ್ಜೆ ಗೊತ್ತು ಜಾಗ ಬಜ್ಜೆ ಅವಡು ಬುಕ್ಕೊಂಜ ಗೊತ್ತು ಅಪ್ಪ ಇಂಚ ಮಾತ ಇನ್ನು ಇಂಚ ಮಾತ ದಾಯಗ ಆಪುನೊಂದು ಆ? ಕೇಪುಲದ ಕೇಪಲಪ್ಪು ಇಂದಿನ ಮಾತು ಎಂಚಿನ ಬೋಡು ಒಂದೇ ನಾಯಕ ಕನಪುನ ಅಂಚಿನ ಪರಿಸ್ಥಿತಿ ಇಲ್ಲ ಇಜ್ಜೆ ಬೊಕ್ಕ ಆಗ ಆವಡೊಂದುಲ ಗೊತ್ತುಜ್ಜಿ ಅಲ್ಪ ಕೇರ್ನಾಗ ಗೊತ್ತುಜ್ಜಿ ಅನ್ಕೊಂಡು ಈ ವಿಚಾರ ಪ್ರತಿ ಉರಿಯಗಲ ಮೂಜಿ ದಿನ ಇತ್ತೆ ಜೋಕ್ಲೆಗ್ ಒಂಜಿ ಪರೀಕ್ಷೆ ಬರೆಪುನ ಪೊರ್ತುಡು ಅವು ಎಂಚೊಪ್ಪು ಎಲರ್ಟ್ ಉಪ್ಪು ಎಂಕ್ ಪೆನ್ ಪೆನ್ಸಿಲ್ ಕಡ್ಡಿ ಬೋಡು ಅತ್ತನೆ ಎಲ್ಲ ಎಲ್ಲೆ ಬಾಲೆ ಎಲ್ಲ ಪರೀಕ್ಷೆಯನ್ನ ಅಪ್ಪೆ ಬುಲ್ಪುಂಡು ಎಲರ್ಟ್ ಯಾನಿಕೆ ನಮ್ಮ ನೇಮ ಒರ್ಸೋಡು ವರ. ಆನಿ ನಮ್ಮ ಒಂಜಿ ಓಲ್ಲ ಎಲರ್ಟ್ ಆಪುನ ಪರಿಸ್ಥಿತಿ ಇಜ್ಜಿ. ನಂಗೆ ಪಂಡ ದೈವ ಪಂಡ ಸಸಾರ ಆತಂಡು ನಮ್ಮ ಐಕ್ ತಿಕ್ಕು ನಮ್ಮ ಇನಿ ಐರ್ದಾದಿ ಇನಿ ದಾನೆ ಆತನ ಕೇರ್ನಾಗ ಈರಾಯ್ಕೊಂಜಿ ದೀನ ಪುದರ್ಲ ಬಾರಿ ಎಡ್ಡೆ ಇನಿತ್ತ ನಿಜವಾದಲ ಕೆಲವುದ ಜಾಗಿಡ್ ಸಾಂಪ್ರದಾಯಬದ್ಧವಾದ ಮಾತದಿಕ್ಕೆಲ್ಲ ಪನ್ಪುಜಿ ಇನಿಲವ ಗಡಿನಾಡ್ಯಾನ ಇಂಚೋಗಲ ಇನ್ನು ಮಾತ ತೂವೊಂದು ಬತ್ತನ ಪೊರ್ತುಡು ಕೆಲವು ಗ್ರಾಮ ದೈವ ಸಂಬಂಧಿಲು ಮಾತ ಕೆಲವು ದೈವದ ಕಲಕುಲು ಮಾತ ಒಂಜಿ ಸಾ ಐನ ಆಯ್ನಾತ ಸಾಂಪ್ರದಾಯದ ಹೊಸ ಜನಕುಲಂದಾಂಡಲ ಸಾಂಪ್ರದಾಯಬದ್ಧ ಕೊನಪುನ ಪ್ರಯತ್ನ ಅಲ್ಪ ಮಂತೊಂದು ಉಳ್ಳೇರಿ. ಕೆಲವು ಜಾಗಲಿಡ್ ದಾನೆ ಆತನಂದಕ್ಕೆ ಎನ್ನಾಗ ಇರೆಗ್ ನಿಜವಾದ ಲವಲಾಯಿ ತೋಜುಂಡು ನೇನು ತೂದು ಬನ್ನಾಗ ನಂಗೆ ಒಂಜಿ ನಾಟಕ ತೂದು ಬತ್ತ ಲೆಕ್ಕ ಆತಂಡ್. ನಿಜವಾದಿತ್ತೆ ವಿಷಯ ಆವಡಾಯಿನ ಪಂಡ ಇನಿ ಅನೇಕ ವೇದಿಕೆಯಲ್ಲಿ ನಾಟಕೊಲ ಒಂದುಲ್ಲ, ನಾಟಕದೊಲೈ ದೈವನರ್ತನ, ದೈವకు ಸಂಬಂಧಪಟ್ಟಿನ ವಿಚಾರ ಒಂದುಂಡು. ಇತ್ತೆ ಬೋಡಾಯಿನೆ ನಾಟಕದೊಲೈದ ದೈವಾರಾಧನೆನು ನಮ್ಮ ಖಂಡಿಸವನೆನ ಉಂತಾವನೆನ ಉಂತಾವನೆತ ಬದಲು ಇನಿ ಆವಡಾಯಿನೆ ದೈವಾರಾಧನೆದ ಉಲಯ ಆಪನ ಅನೇಕ ನಾಟಕೀಯನು ಉಂತಾವನ ಬೇಲೆ ಆವಡಾಯಿನೆ. ಇನಿ ಏಪ ನಂಗೆ ದೈವಾರಾಧನೆದ ಉಲಾಯ್ದ ನಾಟಕ ಉಂತುಜ ನಮ್ಮ ಖಂಡಿತ ಇನಿ ಪರಿಸ್ಥಿತಿ ಗಂಭೀರ ಆಲಾಪ. ಇನ್ನೀಗ ಅಡೆಗೆ ಪೋದು ಅನೇಕ ನಾಟಕಗಳಿಡು ಮಾತ ಇನಿ ಬೇತೆ ಬೇತೆ ಪುರುಷರನ್ನ ಇನಿ ದೇವ ಪೂಂಜನ ಬೇತೆ ಬೇತೆ ನಾಟಕಗಳಿಡು ಮಾತ ದೈವಾರಾಧನೆದ ಚಿತ್ರಣ ಬರ್ಪುಂಡು. ಆ ಚಿತ್ರಣ ಬತ್ನಾಗ ಅನೇಕ ಇತ್ತಲ ಒಂಜಿ ರಡು ಮೂಜಿ ಬಾರಿ ಎನ್ನಲೆಕ್ಕೋಡೊಂಜಿ ಆ ಒಂಜಿ ಶಿವದೂತ ಗುಳಿಗೆ ಇಂಚೋಗೊಂಜಿ ಆನ್ ಬಾರಿ ಶೋಕದೊಂಜಿ ಉಂದು ತುಯ್ಯೆ, ಬೊಕ್ಕ ಬೇತೆಲ ಒಂಜಿ ರಡು ಮೂಜಿ ತುಯ್ಯೆ. ಆಂಡ ಇನಿ ಐನ್ ತೂನಾಗ ಒಂಜಿ ಅರ್ಥೋರ್ ತೂನಾಗ ಐನ ನಾಟಕ ಅನ್ನಂದಾಂಡಲ ಐನ ಉಲಾಯಿ ಪೊಗ್ಗುದು ತೂನಾಗ ನಂಗೆ ಆತನ ತೂದಾದ ಪಿದಾಯಿ ಬನ್ನಾಗ ನಮ್ಮ ದೈವನು ನಂಬೋಡೆ, ನಮ್ಮ ನಂಬುಜಿಂದ ದಾದ ತೊಂದರೆ ಆಪುಂಡು. ದೈವ ದೇವರೇ ನಮ್ಮ ನಂಬೋಡು, ದೈವವು ನಂಗೆ ಜೀವನೋಡು ಎತ್ತ ನಮ್ಮ ಪಾತ್ ನಮ್ಮ ಜೀವನದೊಟ್ಟಿಗೆ ಒಂಜಿ ಅವಿಭಾಜ್ಯ ಅಂಗ ನೇನು ತೂವೋಡೆ ಎಂದು ತೋಜುನು. ಅಂಚ ಪಂಡದ ಇಂಚಿನದೇದ ಕಲಕ್ ಬನ್ನಾಗ ಮುಲ್ಪ ಒಂಜಿ ವಿಶೇಷವಾಯಿನ ನಾಟಕೀಯ ಚಿತ್ರಣಗಳು ತೂನಾಗ ಭಾರಿ ಬೇಜಾರಾಪುಂಡು. ಇನಿ ನಿರಾಶೆ ಆಪುಂಡು. ನಿರಾಶೆ ಪಂಡಂದಾಂಡ ಇನಿ ದೇವರ ಹಿರಿಯಾಕ್ಲು ಏತ್ ಭಕ್ತಿಡ್ ಮಂತೊಂತೇರು, ಏತ್ ಪೊರ್ಲುಡು ಮಂತೊಂತೇರು, ಏತೊಂಜಿ ಆ ರೀತಿ ರಿವಾಜ್ ಕಟ್ಟು ಕಟ್ಟಲೆ. ಇರು ಇರು ಸರಿ ತೂಂಡ ಇರು ನಿಜವಾದಿತ್ತೆ ಇರೆಗ್ಲ ತುಯ್ಯರ ಅವಕಾಶ ತಿಕ್ಕದನ ಹೆಚ್ಚ ಗೊತ್ತುಜಿ. ಯಾನ್ ಇಂಚೋಗು ಸತ್ಯ ಪನ್ಪೇನ್ ಪೋನಾಗ ಇರೆ ದುಂಬು ಮಾತ ಇರೆಗ್ ಇರೆಗ್ ನೇಮುಡು ಅತ್ತ ಕಟ್ನಾಗ ಮಾತ ಇರೆಗ್ ಒಂಜಿ ಎದಿಪ್ಪಾಲೇಟ್ ಬಾಲೆ ಪಾಲೆ ಪಾಡು, ಎದಿಪ್ಪಾಲೇಟ್ ಗಾಲಿ ಪಾಡು. ಅಂದ್ ಅಂದ್. ಇತ್ತೆ ಇರೆಗ್ ಫ್ಯಾನ್ ಕಂಗದ ಅವ್ರು ರಡ್ಡು ಜನ ಪತ್ತೊಂದು ಕಂಗದ ಪಾಲೆದಾನೆ ಪಾಲೆಗೆ ಕಂಗದ ಪಾಲೇಡ್ ಪಾಲೇಡೆ ಇರೆಗ್ ಎದಿಪ್ಪಾಲೆ ಮಂತ ಎದಿಪ್ಪಾಲೆ, ಎದಿಪ್ಪಾಲೆ ಗಾಲಿ ಗಾಲಿ ಪಾಡ್ರೆ. ಇತ್ತೆ ಇರೆಗ್ ಫ್ಯಾನ್ ಬೈತಂದೆ. ಇದು ಯಾನ್ ನಮ್ಮ ಈ ಪರ್ತುದ ಚರ್ಚೆ, ಇನ್ನಿತ ಚರ್ಚೆ ನಮ್ಮ ಬಾರಿ ಅಗತ್ಯ ಆತಂಡ ಈ ಮಾತುಕತೆ ದಾಯ ಫಲಪ್ರದ ಗೇಂಡ. ಮುರಣಿ ಪತ್ತನಾಜೆಗೆ ದೈವಲು ಭಂಡಾರ ಸಮೇತ ಇನಿ ಉಲಾಯಿ ಪೋಯಿನವು ಇತ್ತ ಸೋನೋಡು ಕೋಡೆ ಅಂದ್ ಬಾಕಿಲ್ ದಿತ್ತದು. ಇನ್ನಿರ್ದು ಬೊಕ್ಕ ದೈವದ ತಿಂಗಳು ಧರ್ಮ ತಿಂಗಳು ಒಂದು ಪುದಾರ್ನ ಮುರನಿರ್ದು. ಅಪ್ಪ ಇತ್ತ ಜನಕ್ಕಲಿಗೆ ಆಲೋಚನೆ ಮನ್ಪೇರೆ ಎಂಕುಲು ದೈವದ ಕಲಕ್ಕ ಪೋನಾಗ ಎಂಚ ಪೋಡು, ಎಂಕುಲ ನಿಯಮ ಎಂಚಿನ ಒಂದೇನು ಮಾತ ಇರೆಗ್ ಆಲೋಚನೆ ಮನ್ಪೇರೆ. ಒಂದೊಂಜಿ ಸೂಕ್ತ ಸಮಯ ಬೊಕ್ಕ ನಿಜವಾದಲ ಪ್ರತಿ ಊರಿಲ ಇನ್ನು ಗಂಭೀರವಾದ ಆಲೋಚನೆ ಮಂತದು ನನದ ದೈವದ ಕಲಕ್ಕ ಅಪಚ್ಯುತಿ ಬರಂದ್ಲೆಕ್ಕ ತುಲಿ ಎದಿಪಲೆದ ಬದಲು ಪ್ಯಾನ್ ಬತ್ತನ್ನ ಇರೆಗ್ ದುಂಬು ಮಾತೇರೆ ವಾದ್ಯ ಉರಿಪುನಾಲ್ಪ ಇರೆಗ್ ನಮ್ಮ ಅನೇಕ ಜಾಗಲಿಡ್ ತೂಪೆದ ಒಂಜಿ ನಾತ ಪಂತದ ಒಂಜಿ ಸೇರಿಗಾರನಕ್ಲೆಗ್ ಅವು ಜೋಗಿ ಸಮಾಜ ಕೊರ್ಪುನಂಜಿ ಗೌರವದ ತಾರಾಯಿನ ಆ ನಾಗಸ್ವರಕ್ಕೆ ಪೂ ಪರ್ದು ಆ ತಾರಾಯಿನ ಕೊರ್ದು ಒಂಜಿ ನಲ್ ಮತ್ತ ಕ್ರಮ ಇತ್ತು. ಎಲ್ಲೆಲ್ಲಿ ಎಲ್ಲೆಲ್ಲಿ ಅಂದ್ರೆ ಎಲ್ಲೆಲ್ಲಿ ಇಲ್ಲು ಬರ್ತದೆ ಅಂದ್ ಅಂದ್. ಜಾಗೆದ ಕುಟುಂಬದ ದೈವದ. ಇತ್ತೆ ವಿಡಿಯೋಗ್ರಾಫರ್ನ ಫೋ ನೆಕ್ ಕ್ಯಾಮರಾಗೆ ಪೂತ ಮಾಲೆ ಪಾರ್ದು ಅರೆಗೊಂಜಿ ಸುತ್ತು ನಲ್ತು ತಾರಾಯಿ ಕೊರ್ದು ಅರೆ ವಿಶೇಷ ಯಾನ್ಕಿವನ್ನೇ ಕಲಕ್ ಬತ್ತನೆಯನ್ನು ಗೌರವಿಸು ನಾವು ಆಯನ ಕುಟುಂಬ ಪದ್ಧತಿ ದೈವ ಪ್ರಕಾರ ಸರಿ. ಅಂಡ ಯಾನಿಕೆಯನ್ನೇ ಉನೇನು ಮನಪುನ ಅವಶ್ಯಕತೆ ಪೂರ ಇಜ್ಜಿ ಇಂದು ದಯಪಂಡ ಇರೆಗ್ ಅಲ್ಪ ಏರೆಗ್ ಸಂದೋಡು ಅಲ್ಪನೆ ಸಂದೋಡು ಅಂದ್. ತಾರಾಯಿ ಕೊರ್ಜಿ ದೈವ ಆತನೆ ಎಂಕ್ ಗೌರವ ಕೊರ್ಜಿಂದ ಆಯ ಪಂಡೊಂದು ಬರ್ಪುಜಿ. ಆ ಕಲಕ ಬತ್ತಿ ಹಿಡ್ದಕ್ಕ ಒಂಜಿ ಒಂಜಿ ಬೂಲ್ಯದ ಮಾತ್ರೆ ಗೌರವ ಕೊರಡಾಯಿನಂಚಿನ ವಿಷಯ. ಕಲಕ ಬತ್ತಿ ಬೇಟಿಗೆ ಮಾತೆರೆಗ್ಲ ಒಂಜಿ ಗೌರವ ಕೊರ್ಪುನ ಎಂಚ ಪಂಡ ದೈವದ ಎದುರು ಒಂಜಿ ಪುರ್ಪದೆತ್ತು ಕೊರ್ಪುನ ಬಾರಿ ಮಲ್ಲ. ಈ ಅಬತರ ತಾರಾಯಿ ಕೊರಡುಂದಲ ದಾಲ ಇಜ್ಜಿ. ಅನೇಕ ಜಾಗಲಿಡ ಮಾತ ದುಂಬು ದರ್ಪಳೆದ ಬಲ್ಲಡ ಅನೀನ್ ಕಟ್ಟು ಅಂತೀರಿ. ಹ್ಮ್ ಹ್ಮ್. ಇತ್ತ ಬಕ್ಕದ ಬಲ್ಲದ ಉಪಯೋಗ ಬಂತೀರಿ. ಇರೆಗ್ ಅವ್ ಅವ್ ಮತ್ತೆ ತಿಕನ್ನ ಸುತ್ತಾವೆ ಅತ್ತಾವೆ. ಅಂದ್ ಅಂದ್. ಕೂಡ ಇರೆಗ್ ಇರೆಗ್ ಪಾಂದೋಲ್ಡೆ ಕಟ್ಟುನಡೆಗೆ ಪ್ಲಾಸ್ಟಿಕ್ದ ಒಂದು ಬತ್ತನ್. ಅಪ್ಪ ಪ್ಲಾಸ್ಟಿಕ್ದ ಬತ್ತಂಡು ಬೊಕ್ಕ ಇತ್ತೆ ಒಂದು ಡ್ರೆಸ್ ಉಂಡತ್ತ, ಅವು ಯಕ್ಷಗಾನದ ಡ್ರೆಸ್ ಎಲ್ಲ ಬರ್ತದೆ ಇತ್ತೆ. ರಡ್ಡು ನಮ್ಮನೆ ತುಲೆ ಈಗ ಅವಡಿ ಏರೇಗ್ಲ ಇರೆಗ್ ಹಾಕ್ಲೆ ಒಂಜಿ ವಸ್ತ್ರ ಸಂಹಿತೆ ಎತ್ತಂಡ ಇಂಜ ಗೊತ್ತುಂಡು. ಇರೆ ಬೊಲ್ದುದ ಕೆಂಪುದ ಅರುತ್ತ ಬೊಲ್ದುದ ಲುಂಗಿ, ಐನ ಸೊಂಟೊಗೊಂಜಿ ಕಡು ಕೆಂಪುದ ಒಂಜಿ ರಕ್ತ ಒಂಜಿ ಇರೆಗೊಂಜಿ ಒಂಜಿ ತೋಪ ಇಂಜ ಪನ್ಪೆರ್ ಐಕ್. ಐರ್ ಬೊಕ್ಕ ತರೆಕ್ ಒಂಜಿ ಕಟ್ಟೆರೆ ಹೆಚ್ಚಿನಕ್ಲೆಗ್ಲ ಬೊಕ್ಕ ಚಾಕಿರದಾಕ್ಲೆ ಒಂಜಿ ಅಬ್ಬಲ್ಲಿಗೆ ವರ್ಣದ ಒಂಜಿ ಒಂಜಿ ಇಂದು ಉಪ್ಪೇದು. ಅವು ಸಾಧಾರಣ ಇರೆಗ್ ಖಾರ ಕಣ್ಣಗೆ ಮುಟ್ಟ ಅಂತ ಅವಳು ಮಿತ್ತ ಮುಟ್ಟ ಬರಿಯರ್ಲ ಇಜ್ಜಾವ. ಈ ಈ ಮೊರಂಪು ಮುಟ್ಟ ಐನ ಒಂಜಿ ವಿಕೃತ ವೇಷ ಮಾತ ಮನ್ಪೆರೆ ಒಂಜಿ ಖಾರ ಕಣ್ಣು ಮುಟ್ಟ ಒಂಜಿ ಒಂಜಿ ಪೊಂಜೆವುನ ನಿರಿಜತ್ತ ಲೆಕ್ಕನೆ ಒಂಜಿ ಸಿ ಒಂಜಿ ನಮ್ಮೊಂಜಿ ವೇಸ್ಟ್ ಇದ್ದು ಒಂಚೂರು ಮಿತ್ತು ಕಾರಗ್ ತಲ್ಪಂದ ಲೆಕ್ಕ ಕಟ್ಟೋಡು ಒಂದು ಉಪ್ಪೇದು. ಇತ್ತೆ ಇರೆಗ್ ಮೂಜ ಅಂತಾರೋಡು ಇಂಚ ಎಸಲಾದು ಕೂಡ ಇಂಚ ನೆಟ್ಟೆ ಬತ್ತದು ಕೂಡ ನವಿಲು ಗರಿ ತಿಕ್ಕಾದು ಕೂಡ ಐನ ಮಿತ್ತು ಈ ನೇನು ಮಾತ ದೀದು ಯಾನ್ ಐನು ತೂನಗ ನಂಗೆ ಅವು ಮಾತ್ರ ಆಡೆ ತೂಂಡ ಯಾರಂದ ಇನಿ ಕಟ್ಟುನ ಬನ್ ಇರೆಗ್ ಇತ್ತೆ ಕೆಲವು ಜಾಗ ಮಾನೆಚ್ಚಿಲ್ಲ ಅತ್ತನ ಇರೆಗ್ ಮುಕ್ಕುಲು ಪಂಡಿಪೀಟಿಗೆ ಆವೇಶ ಬರ್ಪುನವು ಸಹಜ ಸ್ಥಿತಿ ಎದುರುದಾಯನ ಪೋಡಿಪವು ನಡೆ ಮುಟ್ಟ ಒಂಜಿ ರೌದ್ರಾವತಾರೋಡು ಆ ವಿಕೃತವಾಯಿನಂಚಿನ ಕಣ್ಣು ಮೋನೆ ಮಂತ ఆయన ಪೋಡಿಪವನ ಭಯಗ್ರಸ್ತ ಮನಪುನಂಚಿನ ಪರಿಸ್ಥಿತಿ ಮುಟ್ಟಲ ದೈವಪುದ ಚಾಕಿರಿ ಪೋಯರ ಬಲ್ಲಿ ಅನ್ ದಾಯ ಪನ್ನೆ ಅಂದ್ಕೇಂಡ ತುಳುನಾಡದ ಒವ್ವೇ ಒಂಜಿ ದೈವದ ಮುಗದೆತ್ತು ತುಯರ್ನಾಂಡ ಪ್ರತಿ ಮುಗಕ್ಕುಲ 32 ಬನ ಆ ಕೂಲಿನ ಕಂಪ್ಲೀಟ್ ಬುಡುಪುನ ಮುಖಾಂತರ ಅವು ತಿಳಿತುದುಪ್ಪೇ ವಿನ ಓಲ್ಲ ವಿಕೃತ ಅರಬಾಯ್ ದೀಪುನ ವಿಕೃತ ತೂತಾರ ಇರೆ ರೌದ್ರ ರೌದ್ರ ದಾಲಜ್ಜಿ. ಇಜ್ಜಿ. ಐಟ್ ಶಾಂತ ಬೊಕ್ಕ ಒಂಜಿ ಭಯ ಭಯ ಬೊಕ್ಕ ಪ್ರೀತಿ ಬೊಕ್ಕ ಭೀತಿ ಹುಟ್ಟಿಸುವ ಭಾವಲು ಮಾತ್ರ ಮುಗೊಟ್ಟು. ಐಟ್ ಪ್ರೀತಿಲಂಡು ಈರು ತತ್ತಿತ್ತಾರನ ಇರೆಗ್ ಭೀತಿ ಲಾಪುಂಡು. I ನಮ್ಮ ತುಯಿಪೆಟ್ಟಿಗೆನೆ ಆ ಮುಗೊಟ್ಟು ರಡ್ಡು ನಮ್ನೆದ ಭಾವಲು ಸೃಷ್ಟಿ ಅಪ್ಪ. ಹ್ಮ್ ಹ್ಮ್ ರಡ್ಡು ನಮ್ನೆದ ಒಂಜಿ ಪ್ರೀತಿ. ಈರು ಬಾರಿ ಸಂತೋಷ ಬತ್ತಾರ ನಾಂಡ ಈರು ಮುಗನ್ ಓಲ್ ಒಂಜಿ ಗಮನಿಸಲೆ. ತುಳುನಾಡು ಬಾರಿ ದುಂಬು ಮಂತ್ರಂಚಿನ ಮುಗ ಮನ್ಪುನ ಪಂಡ ಈ ಮುಗ ಒಂಜಿ ದೈವ ಭಕ್ತನ ಭಕ್ತಿನ ಹೊಂದಾಣಿಕೆ. ಅದು ಕೆಲವು ಜಾಗೆಲದ ಮುಗಕ್ಕಲು ಬಾರಿ ಪುರುಲುಪ್ಪ. ಅವು ಭಕ್ತನ ಮನಸ್ಸುದ ಭಾವನೆ ವ್ಯಕ್ತಾಪನೆಗೆ ಆ ಮುಗುಟ್ಟು. ಹ್ಮ್ ಹ್ಮ್ ಅಂಚೆ ಇರೆಗ್ ಈರು ಈರು ಒಂಜಿ ಓಲಾದ ತಪ್ಪು ಮಂತದ ಬತ್ತಾರ ನಾಂಡ ಇರೆಗ್ ಭಯಂಕರ ಭಯ ಬರ್ಪುನೆ. ಹ್ಮ್ ಹ್ಮ್ ಈರು ಬಾರಿ ಎಡ್ಡೆ ಬೇಲೆ ಮಂತಾರ ನಾಂಡ ಇರೆಗ್ ಐನ್ ಸಂತರ ಇರೇನ ಒಂಜಿ ಪ್ರೋತ್ಸಾಹ ಮಾಡವು. ಅವಕ್ಕೆ ಪ್ರೀತಿಯು ಭೀತಿಯು ಇಪ್ಪುನಂಚಿನ ಭಾವಲು ಉಲ್ಲ ಐಟ್. ಹ್ಮ್ ಹ್ಮ್ ಅಪ್ಪ ಅವೇ ಆತ ತೆಲಿ ಪೂರ ಮುಗುಲ ತಿಳಿಪುನಾಗ ನಮ ಇನಿ ವಿಕೃತವಾದ ಜನಕುಲೆ ಮನ್ಪ. ಇನಿ ಓಲ್ಲ ಇನಿ ಜನಕುಲೆಗ್ ಒಂಜಿ ಇರೆಗ್ ಒಂಜಿ ಇರೆಗ್ ಖುಷಿಟ್ ಉಂದು ಕೊರ್ಪುನಂಚಿನ ಎಂಚಿನ ಸಮಾಧಾನ ಕೊರ್ಪುನಂಚಿನ ಬೇಲೆ ಇನಿ ಓಲ್ಲ ಆ ಒಂದು ಜಿ ಇನಿ ಮಾತೆರ್ನ ಕೊಡೊಂಜಿ ಇಂಜಿನ ಅಂದ್ ಕೇಂಡ ಕೊಡೊಂಜಿ ಈತ ಬಾರಿ ವಿಶೇಷ ಆತಂದ್ರೆ ಇರೆಗ್ ಸುರುಕು ಮಾತ ದುಂಬು ಮಾತ ಇರೆ ಕ ಇರೆಗ್ ಕಟ್ಟುನಕ್ಲೆ ಚಾಕರಿ ಮಾತ ನೂಲು ಕೊರ್ಪುನ ಕ್ರಮ ಮತ್ತದ ಅಲ್ಲಜ್ಜಿ. ಇನಿ ಈತ ನೂಲು ಕೊರ್ಪುನು, ನೂಲು ಕೊರಿಪೆಟ್ಟಿಗೆ ಒಂತೆ ದಿನ ಪೆಟ್ಟಿಗೆ ತಾರಾಯಿ ಕೊರ್ಪುನು. ಐರ್ತಲ ಒಂಜಿ ಸಮಯ ಪೋದಾನಗಿರಿ ಸಲಿಗೆ ಬತ್ತಿನದಕ್ಕೆ ಇರೆ ಕೊಂಚ ಭೂತ ಕೊರ್ಪು. ಇನಿ ಮಾತ ಇಲ್ಲಿಲ್ಲ ಐಂತ ನಮ್ಮ ನಮ್ಮ ಓಲೋಲು ಭೂತೋಲು ಇನಿ ಆ ಭೂತೋಲ ಅತ್ತ ಇನಿ ಆ ಭೂತೋಲು ಇನಿ ಇಲ್ಲಿಲ್ಲ ಕೊಲ್ಲುದನ ಭೂತೋಲು ಒಂದು ಕೇಂದ್ರ ಪುರಾತನ ಇರ್ನ ಜಾಗೆದ ಭೂತ ಇನಿ ಬೇತ ಬೈಜ್ಜಿ, ಕುಟುಂಬದ ಭೂತ ಅಲ್ಪನೆ ಉಂಡು, ಗ್ರಾಮದ ಭೂತೋಲು ಅಲ್ಪನೆ ಉಲ್ಲ. ಈ ದೈವಲು ಎಂಚ ಬೈದ ಇಂಚಿತ್ತನೊಂಜಿ ಬೇರೋದ ಇರಿಗೆ ಅವು ವೈದಿಕತೆ ಎಟ್ಲ ಪಿದಾರ್ದನೆ, ಅವೈದಿಕತೆ ಎಟ್ಲ ಈ ಒಂಜಿ ಈ ಸಮಸ್ಯೆ ಪಿದಾರ್ದನೆ ಜನಕ್ಕುಲೇನು ಪೋಡಿಪವನನೇ ಒಂಜಿ ಒಂಜಿ ಟೀಮ್ ಅವು. ಜನಕ್ಲೇನು ಪೋಡಿ ಪಾಡಂದಾಂಡ ಜನಕ್ಲು ಸೇರುವೇರು. ಜನ ಸೇರ್ಪುಂಡು. ಇಂಜಿನ ಇಂಜಿನ ಜನಕ್ಲೇನು ಸೇರಾವಡಂದಾಂಡ ಜನಕ್ಲೇನು ಪೋಡಿ ಪಾವಡೊಂದು ಇಂಚಿತ್ತನ ಒಂಜಿ ತಂತ್ರ ಇತ್ತೆ ನಡತೊಂದು ಉಪ್ಪುನ ನಡತೊಂದು ಉಪ್ಪುನ ಅಂತೆ ಕೊಡಿಯಡಿಟ್ಟು ಇರು ಒಂಜಾತ ವಿಚಾರಗಳನ್ನು ಪಂಡರ್ ಪೂರ ಅಂಚ ಬೇತೆ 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 ಬತ್ತದ ಸೇರೊಂದುಂಡು ಸೇರೊಂದುಂಡು ಉಂದು ಇಡೀ ನೃತ್ಯ ಸೇವೆ ಒಪ್ಪು, ಅತ್ತನ ಅಲ್ಪ ನುಡಿ ಕೊರ್ಪನಪ್ಪು, ಅತ್ತನ ದಾಂಡ ಎಡ್ಡೆ ಪಾತೆರ ಪನ್ಪುನಪ್ಪು, ಅತ್ತನ ದಾಂಡ ಏರ್ ಆಡಳಿತದಾಕ್ಲೆ ಪಾತೆರನಪ್ಪು. ಈ ವಿಚಾರ ಇಲ್ಲ ತಮ್ಮ ತೂನಾಗ ತೂನಾಗ ಒಂಜಾತ್ ವಿಚಾರಲು ಮತ್ತು ಭಾರಿ ಒಂಜಿ ನಾಟಕೀಯವಾದ ನಡಪಲೆಕ ಉಂಟು. ಅದು ಮಾತ ನಾಟಕೀಯ ಪಂಡ ಎಕಡೆ ಇರು ಇರು ದೀನ ಈ ನಮ್ಮ ನೆಕ್ ದೀತನಂಚಿನ ಒಂದು ಉನ್ನತಿ ನಾಮಕರಣ ಲಾಯ್ಕೊಂಡಿರ್ನ ನಾಟಕೀಯ ಪಂಡ ಇರಿಗೆ ದೈವ ವಾ ಭಾಷೆ ಪಾತಿರುಡು ನಮ್ಮ ನಮ್ಮ ಒಂಜಿ ಮಾತೃಭಾಷೆ ತುಳುಟೇ ಪಾತಿರಿ ಅವಳ ಇರೆಗ್ ಇರ್ ಕೇನಂದನ ಶಬ್ದಲು ಅನೇಕ ಶಬ್ದಲು ಇರ್ ಮಾತ ಇರೆಗ್ ಇಂಚ ಓಲ್ಲ ಬುಕ್ ಓಲ್ಲ ತಿಕ್ಕುಜಿ ಇರೆಗ್ ದೈವದ ಭಾಷೆ ಪಂಡ ಅಂಚ. ಇತ್ತೆ ಇರೊಂಜಿ ಬೇಜಾರ್ಡ್ ಬತ್ತು ನಿನ್ನ ಕರ್ಲ ಕುಡಿತ ಬೇನಿನ್ ದೆತ್ತು ಕಲೆಲ ಪನ್ಪು. ಅತನ ಈರು ಬತ್ತದ ಇಂಕ್ ದಾದಾನ್ಲ ಇಂಚ ಇಂಚ ಕಷ್ಟೋಡುಲ್ಲ ಅಂದ್ ಪಂಡಿ ಬಿಟ್ಟಿಗೆ ಮಲೆಯಾದ ಬತ್ತು ನಿನ್ನ ಮೈಂದಾದ ಬಿರಿಪಾಪೆ ಪನ್ಪು. ಇಲ್ಲೇ ಜೋಕುಲ್ಡ ಅತನ ತಿರಿಯಂದನೊಂಜಿ ತಿರಿಯಂದೆ ತಪ್ಪು ಮಂತನಾಗ ಪನ್ಪುಂಡು. ತುರ್ತಿಕಾರನ ಕಡಪುಜಿ ತಾರಿ ಕೊಂಬು ಕೊಂಬುನು ಕಡ್ ತಾಡಿ ಕೊಂಬುನು ಕಡಪುಜಿ ಯಾನ್ ಕೈತೆನ್ನೆ ಕಣ್ಣಗೆ ಮುಟ್ಟು ಯಾನ್ನಿಕ್ ನಾನು ಯಾನ್ ನನಮಿತ್ತಗೆ ದುಂಬು ತಪ್ಪು ಮನ್ಪಂದ ಲೆಕ್ಕ ಸಾಧಿ ತೋಜವನನೇ ಇರೆಗ್ ವಿಚಾರಗಳು ಎಂತೆ ಅಂಜಿನ ಬೇತೆ ಬೇತೆ ಭಾಷೆ ಅಲ್ಪ ಇನಿ ಇರು ಕೇಂದ್ರಂಡ ಕೆಲವು ಜಾಗೆಲೆಡ್ ಓ ಯಾನು ಯಾನ್ ಇನ್ನು ಇನ್ನು ಕೆಬಿಟ್ ಕೇಂದ್ರನ ಇರೆಗ್ ಒಂಜಿ ಒಂಜಿ ಸಾಮಾನ್ಯ ನೇಮ ಒಂಜಿ ಇರೆಗ್ ಕಲ್ಲುಟ್ಟಿ ಕಟ್ಟುನಂಚಿನ ವ್ಯಕ್ತಿಲ ಇರೆಗ್ ಬಾಲಗಣಪತಿ ಹೋಮ ಅನ್ಪುಲೆ ಅನ್ಪುನ ಪರಿಸ್ಥಿತಿ ಮುಟ್ಟ ಮುಟ್ಟುದು ಎಂಜಿನ ಈರು ಮೃತ್ಯುಂಜಯ ಹೋಮ ಅನ್ಪುಲೆ ಅನ್ಪುನ ಪರಿಸ್ಥಿತಿ ಮುಟ್ಟುಂಡು. ಈರು ಇರೆಗ್ ಈರ್ನ ಕುಲ ಇರೆಗ್ ವಾ ದೈವಲ ಏರ್ಲ ಇಂಚಿತ್ತನ ಒಂಜಿ ಬಲಿಮೇನು ಪನಿಯರಿಜ್ಜಾವೆ. ದೈವದ ನುಡಿ ನುಡಿ ಕೊರ್ಪಣ ಬರ್ತುರಿ. ನುಡಿ ಕೊರ್ಪುಣ ಬರ್ತುಡು. ಸಂಸ್ಕೃತ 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 ಕೂಡ ಇರೆಗ್ ಒಂದು ಎಂಜಿನಾಂಡ ಇರೆಗ್ ಈರ್ನ ಪರಿಹಾರಕ್ಕೂ ದುಂಬು ಮಾತ ಎಂಜಿನ ಪಂಡ ಒಂಜಿ ಒಂಜಿ ಕುಟುಂಬ ಕೈ ಮುಗಿಲಿ ಅಡ್ಡ ಬುರ್ಲಿ ಹಿರಿಯಾಕ್ಲೆಗ್ ಅಡ್ಡ ಬುರ್ಲಿ ನಮ್ಮ ಇಂಚ ಮನ್ಪುಲೆ ಈತ ಮಾತ್ರ ಮಂತಂದು ಬುಡ್ಡ ಬೇತದಾಲ ವಿಷಯಗಳು ನಂಗೆ ತಿಕ್ಕೊಂದುಜ್ಜಾಂದು. ಈರು ಇನಿ ಇರೆಗ್ ಇಂಚಿನ ಇರೆಗ್ ಕಟ್ಟುನ ಯಾನ್ ಪಂಡತಿ ಈ ಒಂಜಿ ಮಾತತ್ ಒಂಜಿ ವಿಭಾಗದ ಒಂಜಿ ಇರೆಗ್ ವೈದಿಕತೆ ಇಡ್ಲ ನಮ್ಮ ಇರೆಗ್ ನರ್ತನ ವಿಭಾಗೋಡ್ಲ ಮುಟ್ಲ ಮುಕ್ಲನ ಪೂರ ಎಂಚಿನ ಆತನಿಗೆ ಅಂದ್ರೆ ಜನಕ್ಕುಲೇನ ಒಂಜಿ ಭಯಭೀತಿ ಮನ್ಪುನನೇ ಒಂಜಿ ಟೀಮ್. ಇರು ಕುಡ ಕುಡ ಇರು ಕೊರಿ ಇರು ದುಂಬು ಮಾತೇರೆ ಕೋಲ ಮಂಡ ಕೋಲಗು ದಿನ ದಿನ ಅಂಡ್ ದಿನ ದಿನ ಬಿಟ್ಟಿಗೆ ಹಾಪಿದ್. ಇತ್ತೆ ಇರು ಕೆಲವು ಜಾಗ ಇಡ್ತುಲಿ 12 ಮುಂಡು ಬೊಕ್ಕ ಇರೆಗ್ ಕುಡಾಯಿ ಕೆಂಚಿನ ಮತ್ತ ಸಾಲು ಅವ ಮತ್ತ ಒಂಜಿ ಬೇತೆನೆ ಪಟ್ಟಿ ಬರ್ಪುಂಡಿತ್ತೇರಿ ಕಾಜಿ ಒಂಜಿ ಈತ ಕಾಜಿ ಅವ ಮತ್ತ ದಾಲ ಇಜ್ಜಿ ಹ್ಮ್ ಹ್ಮ್ ತಿರಿ ಪಾಂದವ್ ಬೊಕ್ಕ ಅಕ್ಲೆ ಕುಲ್ಲೆರೆಂಚಿನ ಆಯ್ಕೆ ವ್ಯವಸ್ಥೆ ನನ್ನ ಅವ ನರ್ತನ ಪನ್ಪುನವು ಬಾರಿ ನಾಟಕೀಯ ಅತ್ತ ನರ್ತನ ಸರಿಯಾಯಿನ ನರ್ತನ ಅವು ಇನಿ ಬೋಡೆ ನಂಕಿ ಹ್ಮ್ ಹ್ಮ್ ಆನ ಬೋಡೆ ಆಂಡ ಐನ ಐನ ನಾಟಕೀಯ ಮನ್ಪಂದೆ ನಮ ಇನಿತ ಮಾತೆರ್ಲ ದಾದಾಪನೊಂಡ ಇಂತ ಈ ಈ ಈ ನಾಟಕೀಯನು ಪ್ರಶ್ನೆ ಮಂತೊಂದು ಪೋಯಿಜಂದಾನ ನಮ್ಮ ದೈವಾರಾಧನೆ ಕೊಂಚ ಬಾರಿ ಮಲ್ಲ ತೊಂದರೆ. ಸರಿ, ಕೊಡೆ ನಡಪನಂಚಿತ್ತನ ನಾಟಕ, ಆರಾಧನದ ಉಲೈ ನಡಪನಂಚಿತ್ತನ ನಾಟಕ ಅಂದು. ಆರಾಧನದ ಉಲೈ ನಡಪುನ ಅವೊಂಜಿ ಅವು ನಾಟಕ ಅವು. ಐನು ನಮ್ಮ ಜಿಜ್ಞಾಸೆ ಮಂತ ಇಂದಾಂಡ, ಪ್ರಶ್ನೆ ಪ್ರಶ್ನೆ ಮಂತ ಮಂತ್ ಇಂದಾಂಡ, ಇಂದ. ನಾನ ದುಂಬುದ ತಲೆಮಾರದಕಲ್ಲ ದಾನೆ ಅಪ್ಪುಂಡು ತಪ್ಪು ಸಾದಿರ್ ಪೋಪುಲೆಕ ಆಪುಂಡು. ದೈವೊಲೆಗ್ ಜನಕುಲೆಗ್ ಗೊತ್ತಾವಡು, ದೈವೊಲೆಗ್ ಮಂತ್ರಜ್ಜಿ, ತಂತ್ರಜ್ಜಿ, ಅಭಿಷೇಕಜ್ಜಿ, ಬೊಕ್ಕ ಇರೆಗ್ ಕುಂಕುಮಾರ್ಚನೆಜ್ಜಿ, ಪೂತ ಪೂಜೆಜ್ಜಿ, ಸಂಸ್ಕೃತದ ಶ್ಲೋಕ, ಸಂಸ್ಕೃತೋಡು ಶ್ಲೋಕಜ್ಜಿ, ದೇವಸ್ಥಾನ ಕೂಡ ಕುಲ್ಲುದು ಪೂಜೆ ಅಜ್ಜಾವೆ. ಹ್ಮ್ ಹ್ಮ್ ಇನ್ನೊಂಜಿ ಬಾರಿ ನೆನಪುದಿಲ್ಲ, ದೈವೊಲೆಗ್ ಕುಲ್ಲುದು ಪೂಜೆ ಅಜ್ಜಾವೆ. ಹ್ಮ್ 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 ದೇವರಿಗೆ ಉಂತುದು ಪೂಜೆ, ದೇವರಿಗೆ ಕುಲ್ಲುದು ಪೂಜೆ, ದೈವೊಲೆಗ್ ಉಂತುದು ಪೂಜೆ. ಓಲ್ಲ ಇರೆಗ್ ದೈವದ ಇಡೀ ಕಾರ್ಯಕ್ರಮಡು ಕುಲ್ಲುದು ಪೂಜೆ ಆಮಣಂಜಿ ಅವಕಾಶ ಇದ್ದಿಪ್ಪು ಜಾವಿಂದೆ. ಭಂಡಾರ ದೆಪ್ಪುನಾಗ ಉಂತುದು, ಬಾರ್ನೆ ಕೊರ್ನಾಗ ಉಂತುದು, ಪ್ರಾರ್ಥನೆ ಮಲ್ಪನಾಗ ಉಂತುದು, ಒಲಸರದಪ್ಪಾಗ ಉಂತುದು, ಬಲಿತಲ್ಪ ಉಂತುದು, ಸೂಟೆ ಬತ್ತವನ ಪುಲ್ತುದು, ಸುತ್ತು ಬನ್ ಓಲ್ಲ ಇರೆಗ್ ಉಂತವನಜಿ. ಕುಡೊಂಜಿ ದೈವದ ಕಲಟ್ ಸಂಸಾರ ಸಮೇತ ಇಪ್ಪೋಡು ಒಂದೊಂದು ದೈವದ ಚಾವಡ್ಲಿಡು. ದೇವೆರ್ನಿಟ್ಟು ಸಂಸಾರ ಉಪ್ಪೆರೆ ಬಲ್ಲಿ ಇನ್ನೊಂದು. ಕಂಡನಿ ಬಿಡಿದು ಇಪ್ಪೋಡು ಇಟ್ಟು ಗೊತ್ತುಂಡೆ. ಇನಿ ನಮ್ಮ ಇಲ್ಲುಲು ಖಾಲಿ ಆತ. ದೈವದ ಪ್ರತಿ ಕಲಟ್ಲ ನಮ್ಮ ಬಾರಿ ಶೋಕುದ ಅವೈದಿಕ ಒಂಜಿ ಈ ಒಂಜಿ ತೌಲವ ಸಂಪ್ರದಾಯದ ದೈವಾರಾಧನೆ ಮುಗ್ಧ ಬುಕ ಇರೆಗ್ ಸರಳವಾಯಿನ ಒಂಜಿ ಬಾರಿ ಎಡ್ಡೆ ಒಂಜಿ ಆರಾಧನೆ ಅವು. ಮೂಲು ಈತ್ ಈತ ಈತ್ ವ್ಯವಸ್ಥೆನೇ ಇಜ್ಜಿ. ಕುಂಕುಮ ಪೋಯರೆಜ್ಜಡಿ, ಕುಂಕುಮ ಪೋಯರೆಜ್ಜಿ, ಗಂಧ ಮಾತ್ರೆ. ಹ್ಮ್ ಹ್ಮ್. ಈತ ಶೋಕುದ ಇರೆಗ್ ವಾತ ಇರೆಗ್ ಈ ಈತೊಂಜಿ ಸರಳವಾಯಿನಂಚಿನ ಕಾರ್ಯಕ್ರಮ ನಮ್ಮ ದೈವಾರಾಧನೆ. ದೈವಾರಾಧನೆ ಪಂಡ ನಮ್ಮ ಆ ಪುರ್ತುಡು ಅತ್ತಂಡ ದುಂಬುದ ಕಾಲಡೆ ಅವಡು ನಮಕ್ ತಿಕ್ಕುನಂಚಿತ್ತನ ಬತ್ತನ ನಮ್ಮಡೊಪ್ಪುನಂಜಿ ವ್ಯವಸ್ಥೆ ಎಂಚಿನ ಉಂಟು, ನಮ್ಮ ಕುಟುಂಬ, ನಮ್ಮ ಬದುಕು, ನಮ್ಮ ಸಂಸಾರ ನೆತ್ತ ನೆನ ಮಾತಾಕ್ಲು ತೂಪುನಕ್ಲು ಕಾಪುನಕ್ಲು ಕಾಪುನಕ್ಲು. ನಮ್ಮ ದೈವಡ ಒಂಜಿನ ನಟ್ಟೊನ್ನಗಲ ಪನ್ಪುನ ಅವೇ ಆತ. ಈ ಜಾಗೆದ ಈ ಮಣ್ಣುದ ಎಂಕ್ಲೇನು ಎಂಕ್ಲ ಸಂಸಾರನು ಎಂಕಲ್ನ ಜ ಅಂಚಿನ ಪೆತ್ತ ಕೈಕಂಜಿ ಜಾನುವಾರನೇನು ಮತ್ತ ಈ ಕಾಪೋಡು, ಪೋಯಿನಲ್ಪ ಬತ್ತನಲ್ಪ ನಮ್ಮ ದೈವಡ ಅಂಚನೆ ಪನ್ಪುನಿ. ಬೊಕ್ಕ ಇಂದು ದೈವಕ್ಕೆ ಕೊರ್ಪುನಲ್ಲ ದಾಲ ಇತ್ತುನಲ್ಲ. ನಮ್ಮ ನಮ್ಮಡೆಂಚಿನ ಉಂಡು ಕೋರಿಯ ಆ ಕಾಲಡ್ ಕೋರಿ ಕೋರಿಂದಾಂಡ ಕೋರಿದೊಂಜಿ ಬಲಿ ಬಲಿ ಕೊರ್ಪುನ ಅಂಚಿತ್ತನ. ಸೊ ಇತ್ತದ ಪೊರ್ತಾನಗ ಅಲ್ಪ ಪನ್ಪುನಂಚಿತ್ತನ ಇಂಚಿನ ನುಡಿ ಪನ್ಪುನ ಬೊಕ್ಕ ಇತ್ತಂಜಿ ಮಧ್ಯಸ್ಥೇರ್ ಬತ್ತದ ಪನ್ಪುನ. ಮಧ್ಯಸ್ಥೇರ್ ಬತ್ತದ ಕೆಲವು ಕಡೆಟ್ ಕಾಲು ಗಂಟೆ ಪಾತೆರನ ಮತ್ತ ಉಂಟು. ಬೊಕ್ಕ ಆ ಗ್ರಾಮದ ಇಜ್ಜಿಂದ ಆ ಇಲ್ಲದ ಅತ್ತಂಡ ಆ ಜಾಗೆದ ದೈವದ ಕತೆ ಬುಡ್ದು ಇಡೀ ಊರುದ ಆ ಇಡೀ ಮಾಗಣಿ ಉಪ್ಪುನಾಥ್ ದೇವಸ್ಥಾನದ, ಇಡೀ ಮಾಗಣಿ ಉಪ್ಪುನಾಥ್ ದೈವಸ್ಥಾನದ, ಇಡೀ ಮಾಗಣಿ ಉಪ್ಪುನಾಥ್ ನೇತಮ ಮಾತ ಪುದರ್ ಪಂಡದು ಅಕೇರಿಗ್ ಈ ದೈವದಡೆ ಬರ್ಪುನ. ಇಡೀ ಊರು ಸುತ್ತಾದ ಇದೆ ಜನಕ್ಕಲಿ ನಮ್ಮ ಸೂಕ್ಷ್ಮವಾದ ಆಲೋಚನೆ ಅನ್ಪೇರೆ. ಈ ನಮ್ಮ ಸೂರು ಒಂಜಿ ಮಾನೆಚ್ಚಿಲು ಬರ್ಕ. ಈ ಮಾನೆಚ್ಚಿಲು ಪನ್ಪುನವು ಗ್ರಾಮ ದೈವದ ದೈವಗ ಮಾತ್ರ ಒಂಜಿ ಇರೆಗ ಮಾನೆಚ್ಚಿಲು ಪನ್ಪುನಂಚಿನ ಒಂಜಿ ಕಾರ್ಯಕ್ರಮ. ಮಾನಿ ದೈವದ ಮಾನಿ ಪನ್ಪುನ ಒಂಜಿ ಮಾನಿ ಇಂದು. ಅವು ಇರೆಗ್ ದಾದವನ್ನ ಪತಿಮಾನೆಚಿಲ್ಲ ದೀದಿ ಸಿರಿಮುಟ್ಲ ಬಣ್ಣ ಮಾನವನ ನೆಟ್ಲ ವಿಷಯಟ್ಲ ಬತ್ತು ಬುಡ್ನಂದಿತ್ತನ. ಕುಟುಂಬದವಡು ಜಾಗೆ ದೆಕ್ಕಾವಡು ಒಲ್ಲ the ಮಾನಿ ಪನ್ಪುನ ಕಲ್ಪನೆನೇ ಇಜ್ಜಿ. ಓಡೆಂಟೌಂಡ ಇನಿತ್ತೈತೆ ಪಂಜುರ್ಲಿಪ್ಪು ಇತ್ತೈತೆ ಇರೆಗ್ ಇಲ್ಲಿಲ್ಲ ಅಲ್ಪುನಂಚಿನ ಈ ಮಂತ್ರ ಜಾವದಿಲ್ ಮಾತೊಲ್ಲತೆ. ಇರೆಗ್ ಉಂದೆಕ್ಲ ಮಾನಿಜ್ಜಿ. ಒಯ್ಕ್ಲ ಮಾನಿ ದರಿಪೆ ದಾಯ ಇಜ್ಜಿಂದ ಕೇಂಡ, ದಾಯ ಇಜ್ಜಿ ಕೇಂಡ, ಒಂಜಿ ವೇಳೆ ಮಾನಿ ಇಜ್ಜ ಅಂದ್ ಕೇಂಡ ಇರೆಗ್ ಐಕ್ ಸಂಬಂಧಪಟ್ಟ ಕುಟುಂಬದ ಮಿತ್ತೆ ಒಂಜಿ ಆವೇಶ ಬತ್ತದ, ಒಂಚೂರು ಶರೀರಡು ಬತ್ತದ ಪೋಯರಪ್ಪು. ದಯಮಾಡಿ ಈರ್ನ ಕುಟುಂಬದ ಯಾನ್ ಒಂಜಿ ಒಲ್ಪ ಒಂಜಿ ಬತ್ತದ, ಉಡುಪಿರ್ದು ಬತ್ತದ ಅತ್ತಂಡ ಮಾನಿರ್ದು ಬತ್ತದ, ಯಾನ್ ಮಾನೆಚಿಲ್ ಮಂತದ, ಯಾನ್ ಇರೆಗ್ ಸತ್ಯಸಂಧತೆ ಪರ್ಪಣ ಎಂಚಿನೇನು ಪನ್ಲೇಗಿರೆ. ಬೊಕ ಇರೆಗ್ ಬಾರಿ ಸುಲಭೋಡು ದುಂಬು ಎಂಚಿನ ಗೊತ್ತುಂಡೆ, ನನಲ ದುಂಬು ಪೋಣದಿತ್ತಂಡ ಯಾನ್ ದಾಯ ನೆನಪು ನಮ್ಮ ಈ ಮಾಧ್ಯಮದ ಮುಖಾಂತರ ಜನಕ್ಲೆಗ್ ಅರ್ಥ ಆವಡು ಕೇಂಡ, ಇನಿ ಒಂಜಿ ಅಗೇಲಿಂದ ಪಂಡ ಇರೆಗ್ ಒಂಜಿ ಇರೆಗ್ ಕೊರಗಜ್ಜ ಅಲ್ಪ ಮೂಸಾರದೆ ತೊನ್ಪೇರಿ. ನಂಗೆ ಸಾಮಾನ್ಯ ಜನಕುಲ ಇನಿತ ಪ್ರತಿ ಒಂಜಿ ದುಬಾರಿ ಇನಿತ ನಮ್ಮ ಜೀವನ ಬದುಕಿಂಚಾತನ ಕೇಂಡ, ಇನಿ ನಂಗೆ ನಂಗೆ ಇನಿ ಒಂಜಿ 500 600 ರೂಪಾಯಿ 1000 ರೂಪಾಯಿ ಬೆಂದನಾಗಿ ಬಯ್ಯಾನಾಗ ದಾಲ ಇಜ್ಜಿ. ದಯಪಂಡ ಪೂರಲ ಇನಿ ಮೌಲ್ಯಲು ಜಾಸ್ತಿ ಆದ್ ಸಂಬಳಲು ಕಮ್ಮಿ ಆದ್ ನನ ಜಾಯ ಪಂಡ ನಂಗೆ ನಂಗೆ ಅಷ್ಟಮಿ ಕೊರಡು, ನಂಗೆ ಚೌತಿ ಕೊರಡು, ನಂಗೆ ಶಾರದೆ ಕೊರಡು, ನಂಗೆ ಅಯ್ಯಪ್ಪ ಕೊರಡು, ನಂಗೆ ಊರ್ದ ಕ್ರಿಕೆಟ್ ಕೊರಡು, ನಂಗೆ ಗ್ರಾಮದ ಯೋಗಂತಿಗೆ ಕೊರಡು, ನಂಗೆ ಕುಟುಂಬದ ಯೋಗಂತಿಗೆ ಕೊರಡು, ನಂಗೆ ಜೋಕ್ಲೆನ ಬ ಈ ಬರ್ತ್ಡೇ ಇರ್ತೀರಿ ಮನ್ಪೋಡು, ನಂಗೆ ಇನಿ ವಿದ್ಯಾಭ್ಯಾಸ ಕಲ್ಪವ ನೋಡು. ನಮ್ಮ ಜೀವನಡು ತಿರ್ಕೊನೋಡು ಸರಿ ಆಲೋಚನೆ ಮನ್ಪುಲೆ. ಅಪ್ಪ ನೇನು ಮಾತ ಮನ್ಪುಲಿಂದ ಪ್ರತಿ ಜೀವನಡು ಒಂಜಿ ಸರಳತೆನ ಕಾಪುನ ಪ್ರಯತ್ನ ಮನ್ಪುಲೆ. ಇನಿ ದೈವಲೆಗ್ ದುಂಬುದ ಕಾಲೋಡು ನಮನ ಮಲ್ಲೆಮಂತನಂಚಿನ ಎಕಡಾರ ಪನ್ಲೆಕನೆ ನಮನ ಕಾತನಂಚಿನ ನಂಗೆ ರಕ್ಷಣೆ ಕೊರ್ನಂಚಿನ ದೈವಲೆಗ್ ಎಂಚ ಮಂತೊಂತಿರಂದು ಕೇಂಡ ಇರೆಗ್ ಒಂಜಿ ಅರಿವ ಕರೆ ಕರಡಿಗೆಡು ಭಸ್ಮದೊಲೈ ಒಂಜಿ ಎಲ್ಯ ರಡ್ಡ್ ಪಾಪೆ I ಕಲ್ಲುಟ್ಟೆ ದೀದು ಐನು ಕೊನೊದು ಬತ್ತದು ಒಂಜಿ ಎದುರುಗು ಪಜಿ ಮಡಲ್ ಪಾರ್ದು ಒಂಜಿ ಜಾಗೆನ ಸಂಕಲ್ಪಿಸೋದು ಐನ ಮಿತ್ತು ದೀದು ಒಂಜಿ ಪ್ರಾರ್ಥನೆ ಮಂತದು ನೆಕ್ಕೊಂಜಿ ಕೊನತ್ತನ ಅಗೇಲ್ನು ಮಾತ್ರ ಇಂಚ ಬಲಸ್ತದು ಪ್ರಾರ್ಥನೆ ಮಂತದು ಅಲ್ಪನೆ ಉಂಡುದು ನಮ ಪೋಪೇದು ಕುಟುಂಬ ದೈವದ ಕಟ್ಟು ಎಲ್ಲೆಲ್ಲ ಮನ್ಪೊಡಾಯ್ನೆ ನೆಕ್ ಖರ್ಚಿಜ್ಜಿ ವರ್ಷೋಡು ಒಂಜಿ ಮಾತ್ರೆ ನಮ್ಮ ಐನು ಆ ಅಗೇಲ್ದ ಕಾರ್ಯಕ್ರಮ ಮನ್ಪುನವು. ಇನಿ ಇರೆಗ್ ಐನು ದಾದ ಪಂಡ 700 ರೂಪಾಯಿ 600 ರೂಪಾಯಿ ಒಂಜಿ ಕಿಲ ಕೋರಿ ಕೋರಿದ ರೇಟ್ ಉಂಡು ಒಂಜಿ ಅಗೇಲು ಸಂಪಾದನೆ ಮನ್ಪೊಡ್ದು ಆತ ಉಂಡು. ಇನಿ ಮಾತ ನಮ್ಮ ಬತ್ತದ ಜೋಡಣೆ ಮಂತದು ಬಲಸುನಾಗ ಪಂಡೊನ್ನಾಗ ನಿಕಲ್ ಮಾತ ದುಡ್ಡು ಕೊರ್ದು ಸೋಪುನೆತ್ತ ಬದಲು ಒಂಜಿ ಅಗೇಲ್ನು ವರ್ಷೋಡೋರ ಕುಟುಂಬದ ಇಲ್ಲಲ್ ಮನ್ಪುಲೆ. ದೈವದ ಸಂಕಲ್ಪ ಪನ್ಪುನವು ಮೂಜೆ ಉಪ್ಪುನವು. ಒಂಜಿ ಇರೆಗ್ ನಮ್ಮ ಕುಟುಂಬದ ದೈವ, ಒಂಜಿ ನಮ್ಮ ಜಾಗೆದ ದೈವ, ಒಂಜಿ ನಮ್ಮ ಗ್ರಾಮದ ದೈವ. ಈತ ಸಂಕಲ್ಪ ಉಪ್ಪುನವು ಗ್ರಾಮದ ದೈವಗಳ ನಂಕ್ ನಂಕ್ ದಾದ ನಂಕ್ ಉಸರಜ್ಜಿಂದಾಂಡಲ ಒಂಜಿ ಎಲ್ಲೆಲ್ಲಿ ದಡ್ಡು ಕೈಗಾನಿಗೆ ಒಂಜಿ ಚೆಂಡು ಮಲ್ಲಿಗೆ ಒಂಜಿ ದುಡ್ಡು ಒಂಜಿ ರೂಪಾಯಿ ದಾದಾನ ಇಂಚಿನ ಮಾತ ಪರಕೇನೆ ಪಾರ್ದು ನಮ ಯಾನ್ ದಾಯ ಪನ್ಪುನೆ ಕೇಂಡ ನಿಕ್ಲು ಕೋಟಿ ಕೋಟಿ ಜಾಸ್ತಿ ಕೊರಿಯಾರ ಪಂಡದು ದೈವ ನಿಕ್ಲೇನು ಕಾಪುಲ್ಲಜ್ಜೆ, ನಿಕ್ಲು ಕಮ್ಮಿ ಕೊರಿಯಾರ ಪಂಡ ನಿಕ್ಲೇನು ಕೈಲಾ ಗುಡ್ಪುಜೆ. ದೈವ ನಕ್ಲ ನಮ್ಮ ಏರ್ನಲ ಸಂಪತ್ತನ ದುಡ್ಡುನ ಕಾತದಿಜ್ಜಿ. ಯಾನಿ ನೀ ಓಲು ಪೋದು ಕೇಂಡಲ ಜನಕುಲಿ ನೀ ದಾದಾಪುನ ಕೇಂಡಾಗ ಪ್ರಶ್ನೆ ದಕ್ಲಾವಡು ಪುರೋಹಿತರಾವಡು ಕಟ್ಟುನಕ್ಲಾವಡು ಮಾನಚಿಲ್ ದಕ್ಲಾವಡು ಇನಿ ಪೋಯಿಪೇಟಿಗೆ ನೀ ಜನಕುಲಿಗೆ ಎಂಕಿಂಜಿನ ಕಷ್ಟ ಬತ್ತರ ಪನ್ನಾಗಿರಿನ ಕುಟ ಕುಟ ಪೋಡಿಪಾಪಿ. ಯಾನ್ ಹಲವು ಮಾಧ್ಯಮಡ್ಲ ಯಾನ್ ಈ ವಿಷಯವನ್ನು ಪ್ರಸ್ತಾಪ ಅನ್ಪದೆ. ಇನಿ ಪೋಡಿಪವನತ ಬದಲು ನಂಗೆ ಧೈರ್ಯ ತುಂಬುನಂಚಿನ ಜನಕುಲು ಬೋಡು, ಧೈರ್ಯ ತುಂಬೋಡು ನಮ್ಮ ಕೈಟಿ ಉಪ್ಪುಂಡು. ಐರ್ದಾದು ತಿಕ್ಕನೇಕಪುರ ಪರಕ್ಕೆ ತಿಕ್ಕನೇಕಪುರ ಒಂದು ಮಂತದ್ದು ಇನಿ ದುಬಾರಿ ಜೀವನ ಕೊಡೋದು. ಇನಿ ಜನ ಇಂಥ ಜನಕುಲೇ ದಾದಾದ್ರ ಪಣ್ಣಗ ದೈವಾರಾಧನೆ ಪನ್ಪುನವೇ ಜೀವನದ ಬಾರಿ ಮಲ್ಲ ಸಮಸ್ಯೆ ಅಂದ ಆತ. ದೈವನು ನಂಬುನನೇ ಬಾರಿ ಮಲ್ಲ ಸಮಸ್ಯೆ ಅಂದ ಆತಿದಾರ ಆ ಗೊಂದಲ ಹೊಡೆದು ಇದಾಯಿ ಬರೋಣ. ಆ ರೀತಿದ ದುಬಾರಿ ದಾಯಿಗೆ ಆಂಡು ಮನ್ಪುನ ನಮ್ಮ ಮಾತೆಲ್ಲ ಸೇರಿದ ಆಲೋಚನೆ ಮನ್ಪೋಡು ಪೂರ ಪ್ರತಿ ಊರಿಲ್ಲ ದಾಯಿಗೆ ನಮಕ್ ಒಂಜಿ ನೇನು ದುಬಾರಿ ಮಂತದಿರಿ ನೆಟ್ ಬಾರಿ ಮಲ್ಲ ಒಂಜಿ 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 ಎಂಚಿನ ಮನ್ಪಿರತ್ತೆ ಒಂಜಿ ಆಧ್ಯಾತ್ಮ ಮಾಫಿಯಾ ಆನಮನೆದೊಂಜಿ ನುಂಡು ದಯಪಂಡ ಇರೆಗ್ ಪ್ರತಿ ಊರ್ಲ ಯಾನೇ ಬತ್ತನ ಮಾತ್ರ ಅಗೆಲ್ ಕೊರಡು ದಾಲಜ್ಜಿ ನಮ್ಮ ನಮ್ಮ ದೈವಗು ನಮ್ಮ ನಮ್ಮ ದೇವಿ ನಮ್ಮ ಇಲ್ಲದಕ್ಲು ಪಾರ್ದ ಕೈ ಮುಗಿಂಡ ಯಾರು ಇನಿ ಒಂಜಿ ಮಾನೆಚ್ಚಿಲ್ದರೆಗ್ 10,000 ರೂಪಾಯಿ ಜೀವನ ಒಂಜಿ ಒಂಜಿ ಕುಟುಂಬ ದೈವ ಜಾಗೆದ ದೈವಗು ಓಲ್ಲ ಇರೆಗ್ ಮಾನೆಚ್ಚಿಲು ಬುಕ್ಕ ಪಾರಿ ಪನ್ಪುನಂಚಿನ ರಡ್ಡು ವಿಚಾರ ಇಜ್ಜಿ ಪನ್ಪುನೇನು ಎಂಕುಲು ಸ್ಪಷ್ಟವಾದ ಒತ್ತದು ಪನ್ಪ. ಏರ್ನ ಇಲ್ಲಡು ದೈವ ಉಂಡು ಏರಿ ದೈವ ನಂಬೋಡು ಆಯನೇ ರಡ್ಡು ಪೂಪಾರ್ದ ಪಂಡು ನಡೆ ಗತ್ತಂದೆ ಐಕ ಐಕ್ ಸಂಬಂಧಪಟ್ಟನ ಸಂಧ್ಯತ್ತಂದೆ ಇಡೀ ಊರುದು ಘಟ್ಟದ ಬರಿ ಸಮುದ್ರದ ಬರಿ ಮುಟ್ಟ ಇಡೀ ದೈವದ ವಿಚಾರ ಆ ದೈವಗ ಅಗತ್ಯ ಅಜ್ಜಿ ಆ ದೈವ ಪನ್ಪುನ ಅಗತ್ಯ ಅಜ್ಜಿ. ಐರ್ದಾದು ನಿಕ್ಲೆಗ್ ಅಲ್ಪನೇ ನಂಗೆ ಒಂಜಿ 25,000 ರೂಪಾಯಿ ಊರಿಂಡು 10,000 ರೂಪಾಯಿ ಮಾನೆಚ್ಚಿಲ್ದಾರ್ನ 10,000 ರೂಪಾಯಿ ಮಧ್ಯಸ್ಥೇರ್ನ ಬೊಕ ಅರೆಕ್ಲೆಗ್ ಸಾಮಾನು ಒಂಜಿ ದಯವಣ್ಣ ಇನ್ನಕ್ಕೆ ಒಂಜಿ ವೇಳೆ ಕೋರೆ ಕೋರ ಇಜ್ಜಿಲ್ಲ ನರ್ತನ ಸೇವೆ ಮಂತದ ಬುಡ್ಲಿ ದಯವಣ್ಣ ಸಮಯ ಅಂಚೊಂಡು ಸಿಟ್ರೆ ಈ ಇತ್ತೆ ತೂಪ ನಮ್ಮ ಕೆಲವು ಕಡೆ ಇಟ್ಟು ಮಾತ ಒಂದು ದೈವಾಗ ತುಳಸಿದ ಮಾಲೆ ಕಾಣುತ್ತೆ ಪಾಡ್ನಿ ಒಂಜಿ ಬೊಕ್ಕ ಇತ್ತೆದಂಜಿ ಫ್ಯಾಷನ್ಗೆ ಈ ಬಚ್ಚಿರೆದ ಬಚ್ಚಿರೆನ್ ಒಯ್ಟ್ ಜರಿತ ನಾಡಿಡ್ ನೇಲ್ಪಾದ್ ನೈಕ್ ಏನು ಪಿನ್ನ ಪಾಡ್ದ ಅಂದು ಪಾಡ್ದ ಮಂತದ್ದು ಮಾಲೆ ಕಾಣುತ್ತೆ ಪಾಡ್ನ. ಇರು ನೆನಪು ಬಂದ ಈ ತುಳಸಿ ಮಾಲೆ ದೇವಸ್ಥಾನಕ್ಕೂ ಬರಿಯೇರಿನೇ ಇಚ್ಚು ಇನಿ ಅನೇಕ ಜಾಗಿಲೆಡ್ ಇಡೀ ತುಳಸಿಡಿ ಸಿಂಗಾರ ಮನ್ಪುವೆರ್. ಬೊಕ್ಕ ಬಾರಿ ಸರಳ ಪೂ ಇಂದೇ ಐನ ಒಂಜಿ ಕೆಂಪುದಂಚಿನ ದಂಡೆ ಮಾಲೆ ಉಂಡು ಐಕ್ಲೈತೆ ಪೂ ಸುಂದುವೆರ್. ನಿಜವಾದ ಐಕ್ ದಂಡಮಾಲೆಗ್ ಪೂ ಸುಂದೆರೆಜ್ಜಿ ಐಕ್ ಬೊಲ್ಲಿದ ಕಟ್ಟಲು ಮಾತಲ್ಲ ಶೋಕುಡು ಐಕ್ ಇಂಚ ಪೂನು ಇಂಚ ಸುಂದೆರೆಜ್ಜಿ ಬೊಕ್ಕ ಮುಗೊಕ್ಕು ಪೂರ ಪೂ ಪೂರ್ಲೆಕ ಮಾತ ಮುಗೊಕ್ಕು ಪಾಡ್ರೆಜ್ಜಿ ದಾಯ ಪಂಡ ಐನ ಪದ್ದು ನೆಗತ್ತು ತೋಜೋಡು ತೋಜೋಡು ಕೂಡ ದೇವಾರಾಧನೆ ನಾಲ್ ಬಣ್ಣದ ಶ್ರೇಷ್ಠತೆ ಉಂಡು. ಆ ಬಣ್ಣಗ್ ಬೋಡಾದಿರಿ ಇಡೀ ಅನಿಕ್ ನಮ ಐಟ್ ಕೆಂಪು ಬಣ್ಣ ಒಂಜಿ ಚಕ್ರಾಕಾರಡು ಬುಡ್ಪಾಪಿರಕ ಆ ಇಡೆ ಇಡೇಟ್ ಆ ಬಣ್ಣ ತೋಜಿನ ಮಾತ್ರ ಆ ಅನಿಕ್ ಪೊರ್ಲತ್ತಂದೆ ಇರೆಗ್ ಒಂಜಾತ್ ಕೇಪುಲ ನೆಟ್ ಮಾ ಈ ಒಯ್ಟ್ ಇರ್ನ ಐಟ್ ಸಿಂಗಾರ ಮನ್ಪುನವು ಅವು ದಾಲ ಮನ್ಪೆರಜ್ಜಿ ಬಾರಿ ಒಂಜಿ ಸರಳವಾಯಿನ ಚಿಂತನೆ ಅವಲ ಇರೆಗ್ ಅನಿಕ್ ವಾ ಪೂ ಪಂಡ ಇತ್ತೆ ಗೊಂಡೆ ಪೂ ಬುಕ್ಕೊಂಜಿ ಮಲ್ಲಿಗೆತ್ತು ಖಾಲಿ ಅಬ್ಬಲ್ಲಿಗೆ ಪೂ ಪನ್ಪುನಂಚಿನ ಅಗುರದ ಪೂ ಪಾಡುಂತೀರಿ ಅವೇನು ಮಾತ್ರೆ ಪಾಡೊಂತೀರಿ. ಬೊಕ ಕೇಪುಲ ಪೂದ ಉಪಯೋಗ ಅಂದ್ರೆ ಇಡೆಗ್ ತಲಪಟ್ಟದಡಿ ಕಟ್ಟುವಿರಿ, ಕೈಕ್ ಇರೆಗ್ ದಂಡೆಗೆ ದಲ್ಪ ಕಟ್ಟುವಿರಿ. ದಾಯೆಗೆಂಡ ಈ ಕೇಪುಲ ಪೂ ಕಮ್ಮೆನ ಇಜ್ಜಿ ಒಲ್ಲ, ಅವೊಂಜಿ ಎಡ್ಡೆ ಕಮ್ಮೆನ. ಈ ಬಾಕಿದ ಈ ಗೊಂಡೆ ಪೂ ಬೇತೆ ಬೇತೆಗ್ ಬೇತೆ ಬೇತೆ ನಮ್ಮನೆ ಕಮ್ಮನೆ ತಿನ್ನಿಡ್ದಾದ್ ಈ ಕಟ್ಟ ಕಟ್ನಾಗ ಈ ಕಟ್ಟನ ಬೊಕ್ಕ ಪೊರ್ತುಡು ದೈವಲ ದೈವದ ನೆಟ್ಲ ಪಾಡ್ದನಟ್ಲ ಬರ್ಪುಂಡು, ಯಾನ್ ತೋಡ ಬರಿತ ಕೇಪುಲ ಪೂಟು ಪುಟ್ಟುನ ದೈವ ಅಂದ್. ಆತೆ ಆತೆ ಇರಡ ಕಾಸಾಯಿನ ಸಮಸ್ಯೆ ಆತನ ಇರಗಿತ್ತ ದೈವದ ಸಮಸ್ಯೆ ಓಲ ಅನ್ಪಂಡ ಇರಡ ಇಡೀ ದಿನ ನಮ್ಮ ದೈವ ದೈವರಿಂದ. ಅಪಗಂಡ ಒಂಜಿ ಸರಿ ನಮ್ಮ ಪಿರರ ನೆನಪು ಅನ್ಪೋಡು. ಅಪಗಂಡ ತುಳಸಿದ ಮಾಲೆ ಕೊನತದ ದೈವ ಪಾಡ್ರೆ ಹೆಚ್ಚಿ. ಪಾಡ್ರಜ್ಜಿ. ಮತ್ತೆ ಪಾಡರೆಜ್ಜಿ. ಹ್ಮ್ ಹ್ಮ್ ದೈವಗ ಅಂಚಿನ ಉಪಯೋಗನೆ ದೈವಗ ಇರೆಗ್ ಈತ್ ಎಂಜಿನ ಯಾನ್ ಎಕಡೆ ಪಂಡೆತಿ. ಉಂದು ಕೊರಗ ತನಿಯಗ ಮಾತ ಬಚ್ಚಿರೆ ಪೂಲು ದೀವಂತೆ ದೀಪೇರ್ ಪರಕೆ ಅಂತ ಪಂಡದು ದೀಪುನಿ. ಇತ್ತೆ ಕೊರಗ ತನಿಯನ ಕೋಲ ಮನ್ಪುನ ಐಟೆ ಮಾತ ಕುಡ ಉಂಡದೆ. ಉಂದು ಓ ಮಾಲೆ ಕೊನತದ, ಓ ಓ, ಬಚ್ಚಿರದ ಮಾಲೆನೇ ಕೊನತದ. ಅವಲ ಈ ನಾಡೇಡ್ ಜರಿತ ನಾಡೇಡ್ ಕೊನತದ, ನೀಟ್ ಕೊನತದ. ಪಾಡ್ರೆ ಬಲ್ಲಿ ಕುಂಟುದ ಇರೆಗ್ ಓಲ್ಲ ದೈವಗು ಪಾಡುನಂಚಿನ ಪ್ರತಿ ಒಂಜಿ ಮಾಲೆಲ ಇನಿ ಅಶುದ್ಧ. ದಾಯೆಗೊತ್ತುಂಡೆ? ನೂಲು ಪನ್ಪುನೆ ಕೊಂಜಿ ಮೈಲಂಡು ಪನ್ಪಿ, ನೂಲು ಪನ್ಪುನಕ್ಕು ಮೈಲನ್ ಬಾರೆದ ಬಲ್ಲುಡೇ ಕಟ್ಟೋಡು. ಹ್ಮ್ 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 ಬಾರೆದ ಬಲ್ಲುಡು ಕಟ್ಟುನ ಐತೇನೇ ಪಾಡೋಡು. ಅಪತೆ ಕೀರ್ತೆ ಕೆಲವು ಜನ ಪನ್ಪಿರ್, ಅಪ್ಪ ನಮ್ಮ ಇಂದು ಮಾತ ಕೊರ್ಜಿನ್ಲ ಮಲ್ಲೆತ್ತು ನಮ್ಮಡಂದು ತಿಕ್ಕಿಜಿನ ನಿಕ್ಲೆ ಕೊರಡುಂಜಿ ದೈವದ ಎದುರು ಬತ್ತೊಂಜಿ ಪೊರ್ಲು ಕೈ ಮುಗಿ ಎಡ್ಡೆ ಅಂತ ಮಲ್ವ ಪಂಡಾಲ ಯಾವ ಓಲ್ಲ ದೈವ ಇರೆಗ್ ವಾನಮ್ನೆಟ್ಲ ಇರೆಗ್ ಧರ್ಮವು ಇರು ಪೂತಮಾಲ ಇರು ಪೂಬಾರ್ಜಿ ಬಂಡದು, ಬಂಗಾರ ಕೊರ್ಜಿಂದು, ಬೊಲ್ಲಿ ಕೊರ್ಜಿ ಬಂಡದು ದೈವ ಶಿಕ್ಷೆ ಒಂಜಿ ಕೊರ್ಪು. ಕೊರ್ಪುಜಿ ಕೊರ್ಪುಜಿ ಆಂಡ್ ಇತ್ತೆ ಇರ ಪಾತೆರದ ಒಟ್ಟಿಗೆನೆ ಅಪಗ ಆಂಡ ಇತ್ತೆ ದೈವ ಈ ಪೋದು ಅಂಚಿತ್ತನ ಪೂಜೆ ಮನ್ಪಾಲ, ಇಂಚಿತ್ತನ ಪ್ರಶ್ನೆ ಕೇನ್ಲ, ಆ, ಆ, ಇಂಚಿತ್ತನ ಸಂತರಿಂದ ನಡೆಪೋಲ, ಆ, ಆ, ಇಂಚಿನ ಮಾತ ಪನೋಲ್ಯ. ಅಪತ್ತೆ ದೈವ ನಮ್ಮುನದೆ ದೈವ ನೇನು ಪನ್ಪುಣೊಂದಿತ್ತನ. ದೈವ ಕಟ್ಟಿ ನೇಮೋಡು ಈ ಬಲಿಮೆದಡೆ ಪೋಲ, ಈ ಇಂಚಿನ ಬಟನಡೆ ಪೋಲ, ಇಂಚಿನ ಪೂಜೆ ಅನ್ಪುಂಡ ಯಾನ ನಮ್ಮುನೆ ನೀನ ಎನ್ನ ಕೆರ್ಪನ ಬದುಕಪನ ಅಂತ ಈ ಪನ್ ಪನೋಡಾಯ್ ದೈವ. ಅಪ ಅಪ ಎಂಕುಲ ಅಂಚಿತ್ತನ ಒಂಜಿ ಶಕ್ತಿ ನಮ್ಮ ಅಗ್ರಮಂತೊನ್ನೈತಿ. ಕಟ್ಟಿ ನೇಮೋಡು, ಕಟ್ಟಿ ನೇಮೋಡು ದೈವ ಅಪ್ಪನೆ ಕೊರ್ನಡೆ ಆವಡತ್ತಂದೆ ದೈವನೇ ಈ ಬಲಿಮೇಡ ಪೋಲ ಪಂಡ ನಮ್ಮ ದೈವ ನಮ್ಮುನೆಂಚ, ದೈವ ನಮ್ಮುನೆಂಚ. ದುಂಬುದಕ್ಕಲ್ನ ಹೆಂಚೈತನಿಗೆ ಬಂಡ ಉವೆ ಉವೆ ತಕರಾರ್ಲ ಉಪ್ಪು, ಉವೆ ಪ್ರಶ್ನೆಲ ಉಪ್ಪು, ಅತ್ತನ ಉವೆ ನಂಬಿಕೆದ ವಿಷಯನೇ ಉಪ್ಪು. ಅವು ದೈವದ ಎದುರು ದೀದು ದೈವ ಕೊರ್ನ ತೀರ್ಪೆ ಇರೆಗ್ ಅಂತಿಮ ಅಂತಿಮ. ಇರೆಗ್ ಇನ್ನು ದೈವ ಕೊರ್ನ ನುಡಿ ಅಂತಿಮ. ಅಂತಿಮ ನುಡಿ. ಕಟ್ಟಿ ನೇಮೋಡು, ಕಟ್ಟಿ ನೇಮೋಡು ದೈವ ಕೊರ್ನ ನುಡಿಯೇ ಇರಪಾರ ಇರ್ಲಜ್ಜಿ. ಇರಪಾರ ಇರ್ಲಜ್ಜಿ. ಇರೆ ಗೀತೆ ತೀರ್ಮಾನ ಮನ್ಪುಂಡು, ತೀರ್ಮಾನ ದೆತೊನು ಯಾನಿಕ ಅನು ಕೊರ್ಪೆ. ಎನ್ನ ಒಂಜ ಕುಟುಂಬಿಕದ ಹಿರಿಯಾರ್ಕಲ್ ಎದುರು, ಆ ಗುತ್ತದ ಎದುರು ನಿಕ್ಲು ತೀರ್ಮಾನ ಮಂತೊಂದು ತೀರ್ಮಾನ ಬಲಿ ಅಲ್ಪ ನಿಕ್ಲೆ ಪದ್ನಾಜಿ ಕಲೆ ತೀರ್ ಟೇಕ್ ಕೊಡ ತೀರ್ಮಾನ ಕೊರ್ಪೆ. ಕುಲ್ಲುದು ತೀರ್ ಮದಿಪುಲೆ, ಕುಲ್ಲುದು ಹ್ಮ್ ಹ್ಮ್ ಮದಿಪುಲೆ. ಒಂಜಿ ವೇಳೆ ಕಟ್ಟಿ ನೇಮ ಅಧ್ಯಯನ ಪೊರ್ತುಡು ಕೆಲವು ಚರ್ಚೆ ಬತ್ತನ್ ಗೊಂದಲ ಅಂದ್ ಮನ್ಪೋಲಿಯ ಬಲ್ಯ ಅಂದ್ ಅಪಗಲ ಒಂಜಿ ತೀರ್ಮಾನಕ್ಕೆ ಅವಕಾಶ ಉಂಡು. ಅಪಗಲ ಇರೆಗ್ ಒಂಜಿ ಗುವೆಲ್ದು ಮಗತ್ತದ ಒಂಜಿ ಚೆಂಬು ನೀರಿಡು ರಡ್ಡು ನಮೂನೆದ ಪೂನು ಕಟ್ಟುದು, ಒಂಜಿ ಪೂ ಕಟ್ಟುದು ಐನ್ ದೆತ್ತನ ಬೊಲ್ದುಕು ಪೂವ, ಕೆಂಪು ಪೂವ ಕಟ್ಟದು ಬತ್ತನ ಬೊರ್ಚಿ, ಬೊಲ್ದು ಬತ್ತನ ಮನ್ಪೋಲಿ ಮಣ್ಣು ಅಡೆಗ್ಲ ತೀರ್ಮಾನ. ಅವಲ ತೀರ್ಮಾನ ಪದ ಕುಡಲ ಇರೆಗ್ ದೈವಾರಾಧನದ ಕಲಟ್ಟು ತುಲೆ ನಮ್ಮ ಕೊರ್ನ ದೈವకు ಸಂದ ನೈಜ ಅಂತ ಇರ್ಲ. ಇರೆಗ್ ದೈವದ ಸುತ್ತ ನಮ್ಮ ದೈವಗದ ಆರೆಂದು ಆಪನು ಬಾರನೆ ಆಪನು ಮಾತಾದ ಅಭಯ ಅಭಯ ಮಾತಾದ ಅಪ್ಪನ ಆಯ್ನ ಹಿಡ್ದು ಅಕೇರಿಗೆ ಅಕೇರಿಗೆ ಅಯ್ಯಂಗಾಯದ ಬಲಿ ಪೋದನ ಮನಿಪಾಂತಿ ಕಲ್ಲಿಗೆ ಇಡಿಪಾರದ ಗಡಿ ತೂಕ ಮಾನವ ನಿಖಲ್ ಪನ್ಪುಣವು ಗೊತ್ತಾನೆ. ಅಂದ್ ಅಲ್ಪಲೊಂಜಿ ತುಯರ ಅವಕಾಶ ಉಂಡಿರಿ. ಐಟ್ ಇದು ಕಂಕನೆ ಬೂರ್ನ ಇಂಚ, ಮಲಂಕನೆ ಬೂರ್ನ ಇಂಚ, ಓ ಬೂರ್ನ ಇಂಚ ಮಾತ ಬರ್ಪುಂಡು ಗೊತ್ತಾನೆ. ಅಲ್ಪಲ ಇರೆಗ್ ಐನ್ ತುಯರ ಅವಕಾಶ ಉಂಡು. ವಾವಾ ನಮ್ಮನಿಡು ಓಲೋಲು ಎಂಚೆ ಇರೆಗ್ ಬೊಡಾಪನ ರೀತಿಯ ಸ್ಪಂದನೆ ಉಂಡು. ದೈವದ ಸ್ಪಂದನೆ ಮೂಲ ಸಮಸ್ಯೆ ಈರಾತನ ಐಕೆ. ಅಪಗಂಡ ದೈವಗ್ ಕೊರ್ನಂಚಿತ್ತನ ಕೋಲ ಅವು ಸರಿ ಆತಂಡ, ಎಡ್ಡೆ ಆತಂಡ, ದೈವ ಸ್ವೀಕಾರ ಮಂತನ ಅಂದಿನ ಪನ್ಪುನ ಏನು ಪೋದು ಪೇ ಪ್ರಶ್ನೆ ಇಡ್ಕೆ ನೋಡೊಂದಿಚ್ಚಿ. ಅದು ಇರೆ ದಾಯಕ ಮಾನಸಿಕ ಇರ್ ಕೊರ್ತುಂದಾಯ ಪಂಡ ಯಾನ್ ಇತ್ತೆ ಯಾನ್ ಇರೆಗ್ ಕೊರಿಪೆಟ್ಟಿಗೆ ದೈವ ದೆತೊಂದುನು ಪನ್ಪುನವು ನಮ್ಮ ಬೋಡಾಯ್ನೆ. ಯಾನ್ ಕೊರಿಯೆ ದೈವ ದೆತೊಂದುನು. ಐದು ಬುಕ್ಕ ಎಂಜಿನ ಏನನ್ ದೈವ ಎಡ್ಡೆ ಅನ್ಪುಂಡು. ಈ ಬಲವಾಯಿನ ನಂಬಿಕೆ ಇರಡ ಇಜ್ಜಿಂದಾಂಡ ಈರ್ ಅರಡಲ ಈರ್ ಈರ್ ಏರೋ ಒಂಜಿ ಪಿದಾಯದಾಡ ಬತ್ತದ ನಮ್ಮ ಸಾಲ ದೆತೊನ್ ಲೆಕ್ಕ ಮಂತಂಡ ದೈವನ ಬಿತ್ತ ನಂಬಿಕೆ ಇಜ್ಜಿನ ಈರ್ ಕೊರ್ಪುಂದಾಯೆ. ಅದು ಈರೇಗ ನಂಬಿಕೆ ಇಜ್ಜಿನ ಈರ್ ದಾಯ ಕೊರಡು ಸರ್. ನಿಜ ನಿಜ. ಈರೇಗ ದೈವದ ಮಿತ್ತ ನಂಬಿಕೆ ಇಜ್ಜಿಂದಾಂಡತ್ತ ಅಂದ್ I ನಂಬರ್ದ ಈರ್ ಅಂದ್ ಅಂದ್. ಈರ್ ಕೊರಿಯೆ ದೈವತೆ ತೊಂದುಂಡು ಎಲ್ಲ ಎಡ್ಡೆ ಅಪ್ಪೆ ಜ ಮುಗಿನಡೆ. ಕೊಡಿ ಡಿಟಾಪನ ಕೆಲವು ಮತ್ತ ನಾಟಕಡ್ ಅವೇ ಐಟಪಗ ಆ ಪೊರ್ತುಡು ಅಲ್ಪ ಸುತ್ತಮುತ್ತ ಸೇರ್ನಾಕಲ್ಲ ನಮ್ಮ ಎಲ್ಲೆ ಪಕ್ಕ ಪೋದು ಅಲ್ಪಕೇನಗ ಮುಲ್ಪಕೇನಗ ಅಗತ್ಯ ಉಂಡ. ಅತೆ. ಅತತ್ ಈ ಜನಕ್ಕುಲೇನು ನಮ್ಮ ಹಾಲಾತ್ ಅಂದು ಮಾತ ಒಂಜಿ ಲಿಂಕ್ ಉಂಡು. ಇರೆಗ್ ಸಾಂಪ್ರದಾಯಿಕ ನರ್ತಕಿರಾವಡು, ಸಾಂಪ್ರದಾಯಿಕ ತಂತ್ರ ಭಾಗಲು ಮಾತಾತ್ ಮಾತ ಒಂಜಿ ಲಿಂಕ್ ಉಂಡು. ಮುಲ್ಪಾರ್ದ್ ಇರೆಗ್ ಚೀಟಿ ಬರ್ಪುಂಡು. ಇರೆಗ್ ಕಟ್ಟುನಾರ್ ಒಂಜಿ ಅಪ್ಪನ ಕೊರ್ಪೆರ್, ಇಂದು ಬಲಿಮೇಡಿಗೆ ಏನೇರ್ ಅನ್ಪೆರ್. ಆ ಬಲಿಮೇನ್ ಕಟ್ಟುದ ಗಿಚ್ಚದ ಆಯ್ನೆರ್ದ್ ಆಕಲ್ಡನೆ ಡಿಸ್ಕಸ್ ಮನ್ಪುನ, ಏರ್ ಬಲಿಮೇದಾವು ಅವು ಇಂಚಿನಾರ್ ನಾಯಿ ಪನ್ ಬಾರ್ ಪನ್ಪೆರ್. ಅಲ್ಪಾರ್ದ್ ಇರೆ ಬಲಿಮೇದಡೆ ಪೋಪ. ಬಲಿಮೇಡಡೆ ಪೋದು ಕೆಲವು ಇರೆಗ್ ಮುಗ ಮೂರ್ತಿ ಆಯುಧ ಪದ್ದೋಯಿ ಬರ್ಪುಂಡು. ಅಲ್ತರ ಚೆಂಬುದಂಗಡಿ ಕನೆಕ್ಷನ್ ಪೋಪುಂಡು. ಚೆಂಬುದಂಗಡಿಗೆ ಪೋದಾನಗ ಚೆಂಬುದಂಗಡಿ ಚರ್ಚೆ ಮಾತಾದ್ ನೇನು ಮನ್ಪೊಡ ತೇರು ಬರ್ಪುಡು ಗ್ರಾಮದ ಒಂಜಿ ಐಕೊಂಜಿ ವೈದಿಕರ ಅವು ಅಲ್ಪರ್ದೆ ಕನೆಕ್ಷನ್ ಆಪುಂಡು. ಈ ದುಡ್ಡು ಒಂಜಿ ಬಾರಿ ಮಲ್ಲ ರೀತಿದ ಒಂಜಿ ಟರ್ನ್ ಓವರ್ ಆದಾನಾಗ ಇರೆಗ್ ನೆಕ್ಕೊಂಜಿ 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 ನೆಕ್ ಪೂರಲ ಅಂದು ಮಾತ ನೇನು ಎಂಕುಲು ಯಾನ್ ನೇನು ಮಾತ ಇರೆಗ್ ಪ್ರಾಕ್ಟಿಕಲ್ ಆದ್ ಒಂಜಿ ಒಂಜಿ ಸಂತ್ರಸ್ತೆ ಆದ್ ಪೋದು ಪಾತೆರ್ದಕ್ಕೆ ಸ್ಟಡಿ ಮಂತನ ವಿಷಯ ಉಂಡು. ಏರು ಕೇಂಡೇರ್ನಲ ಇಂಚುನಾಯ ಪಂತನಾಯ ಎಂದು ಕೇಂಡ ಯಾನ್ ತೋಜಾದ್ ಕೊರ್ಪುನಾತು ಧೈರ್ಯ ಉಂಡು. ಒಲ್ತೊಲ್ತ ಕಮಿಷನ್ ಒಲ್ಪ ಒಲ್ಪದೇ ತೊಂದುಂಡು ಗೊತ್ತಾನೆ ರೀ. ಯಾನ್ ವಿಷಯಕ್ಕೆ ಏರೇಗ್ಲ ಸೋಪವನೈತೆ ಯಾನ್ ಪನ್ನೆ ಪ್ರತಿ ಒರಿಯಡಲ ಕಷ್ಟ ಸುಖ ಸಾಲ ಸಮಸ್ಯೆ ವಿಪರ್ಯಾವು ಏರ್ಲ ಪರಿಪೂರ್ಣತೆ ಬೋಡುದು. ಆಂಡ ದೈವದ ಕಲಟ್ರಿ ದೈವದ ವಿಚಾರಗಳಿಗೆ ಬೋಡದು ಈ ಒಂಜಿ ನಂಬಿಕೆದ ಸೊತ್ತು ನಿಂಚ ಹಾಲ್ ಮನ್ಪೊಡ್ಚಿ ಪನ್ಪುಂಡು. ಸಾಲ ಒರಿಯಾಗ ಸಾಲ ಆಪನಲ್ಲ ಸರಿ, ಯಾನಿತೆ ಎಲ್ಲ ಎಲ್ಲ ಒಂಜಿ ದಿಕ್ಕಡು ವ್ಯವಹಾರಿಕವಾದ ಇರೆಗ್ ಕಮಿಷನ್ ದೆಪ್ಪುನಲ ಸರಿ, ಅತನ ಯಾನ್ ಇರೆಗ್ ಬೇರೆ ಮನ್ಪೊಲಿ. ಯಾನ್ 10 ರೂಪಾಯಿದ ಸೊತ್ತು 28 ರೂಪಾಯಿಗೆ ಮಾರೋಲಿ. ಯಾನ್ ಇರೆಗ್ ಎಲ್ಲ ಕೊರ್ಪೆ ಮಾಡದು ಪತಿನ ತೈರ್ದು ಕೊರೊಲಿ. ಅತನ ಎಂಗ್ ತರಲಿಕ್ಕೆ ಸಾಲ ಒಪ್ಪೊಲಿ. ಇಂದು ಎನ್ನ ಸಮಸ್ಯೆ ಅತ್ತು. ಯಾನ್ ವಿಷಯಕ್ಕೆ ಎಂಚ ಪಂಡ ಎಂಕಲ್ನ ನಂಬೊಲಿಗೆದ ಸೊತ್ತು, ಎಂಕಲ್ನ ಗೌರವದ ಸೊತ್ತು, ಎಂಕಲ್ನ ಪ್ರೀತಿದ ಭಕ್ತಿದ ಸೊತ್ತು. ಉಂದೆಟ್ಟು ಕಟ್ಟುನಕ್ಲಾವಡು, ಪುರೋಹಿತರಾವಡು, ಮಾನಚಿಲ್ದಕ್ಲಾವಡು, ಚಾಕಿರದಾವಲಾವಡು, ಜನಸಾಮಾನ್ಯನ ಮೋಸ ಮನ್ಪೊಡ್ಚಿ. ಅತನ ಜನಸಾಮಾನ್ಯಡ ನಿಕ್ಲೊಂಜಿ ರೀತಿ ಅಕ್ಲಡ ಬೆರಿ ಬೊಟ್ಟುದು ಒಂಜಿ ಮಲ್ಲ ಅಪ್ಪು ದೈವಲ ಪನ್ಪುನು ಮಲಯಾದ ಬತ್ತು ನೀನು ಮೈಂದಾದ ಬಿರಿಪಾವೆ ಅಂದು ಐನ್ ಎಲ್ಲಿಯಡು ಪಂಡದು ಇಂದ ಇಂಚ ಮನ್ಪು ಸಾದಿರು ಕೊರಲಿ. ದೈವಾರಾಧನೆ ಸಮಸ್ಯೆ ಮನ್ಪೊಡ್ಚಿ. ದೈವಾರಾಧನೆ ಸಮಸ್ಯೆನೇ ಅತ್ತು, ಸಮಸ್ಯೆನೇ ಅತ್ತವು ಆರಾಧನೆದ ವಸ್ತು. ನಿಜವಾದಲ್ಲ, ನಿಜವಾದಲ್ಲ. ಕೊಡಿಯಡಿಟ್ ಮಾತೆರ್ಲ ಮಾತೆರ್ಲ ಒಂಜಿ ಭಕ್ತಿಡ್ ಬೊಕ್ಕೊಂಜಿ ಹಿರಿಯಕ್ಕಲು ಪಾಡ್ದು ಕೊರ್ನಂಜಿ ಮಾರ್ಗ ಉಂಡತ್ತ, ತೊಜಿಪಾಯಿನ ಸಾದಿ ಉಂಡತ್ತ. ಆ ಸಾದಿಡ್ ಪೋಯಿರುಂದಾಂಡ ಖಂಡಿತ ಈರ್ ಪನ್ಲೆಕ್ಕ ಮಾತ ಐನ್ ಬಾರಿ ಸುಸೂತ್ರವಾದ ನಡಪಾಯರೆ ಸಾಧ್ಯ ಉಂಡು, ಸಾಧ್ಯ ಇಜ್ಜಿನತ್ತು ಇಜ್ಜಿನತ್ತು. ಬೊಕ್ಕ ಇನ್ನಿತ ದಾನೆ ಆತಂಡು ಇನ್ನಿತ ಪೂರ ನಮಕ್ ಅಟ್ಟನೆ ಮಲ್ಲ ಅಟ್ಟನೆ ಆವಡು, ಮಲ್ಲ ಅಟ್ಟನೆ ಆವಡು. ಆತನಗ ಅಲ್ಪ ಕೊಡಿಯಡಿಟ್ ಏರ್ಲ ಒಪ್ಪೆರೆಜಿ. ಅಕ್ಲು ಪೂರ ಊರುದ ಅಲ್ಪ ಇಂಚಿನ ಡೆಕೋರೇಷನ್ ಮನ್ಪುನ, ಡಿ ಜೆ ಮನ್ಪುನ. ಇನ್ನು ಡಿ ಜೆನೆ ಬಾರಿ ಮಲ್ಲ ವಿಷಯ ಅದು ಪೋತುಂಡು. ಒಂದು ನೇಮದ ಅಪೆದ ಕಂಡಡ ಇಪೆದ ಕಂಡಡ ಅಂಚಾದ್ ನಮ್ಮ ಒಂಜಾತ್ ವ್ಯವಹಾರಿಕವಾದ ಒಂಜಿ ಬೇತೆ ಬೇತೆ ಸ್ವರೂಪಡು ಬೇತೆ ಸಾದಿಡು ಪೋವೊಂದುಲ್ಲ. ಆಂಡ ನಮ್ಮ ಹಿರಿಯಕ್ಲು ತೊಜಿಪಾದ್ ಕೊರ್ತನ ಆ ತಾದಿಡು ಪೋಂಡುಂದಾಂಡ ಈ ಕೊಡಿಯಡಿಟ್ ನಾಟಕೀಯ ಪ್ರಸಂಗ ಬರೆ ಸಾಧ್ಯ ಹೆಚ್ಚು. ಇರು ಇತ್ತ ಪನ್ಲೆಕ್ಕನಕ್ಕೆ ಸತ್ಯ ದಯಪಣ್ಣದೆ ಮರಣೊಂದಿ ಕಡೆ ಒಂಜಿ ತಂಬಿಲದ ಅಲ್ಪ ಏ ತಂಬಿಲ ಎತ್ತುಕೊಂಡು ವಿಷಯ ಗೊತ್ತು. ಅಲ್ಪ ಕೈ ಮುಗಿಯರೇ ಎತ್ತು ಜನ ಇಂಕುಲು ಮಾತ ಇಂಚಿನಿಕ್ ಮಾತ ಪೋಪ 250 ತಂಬಿಲ. ಒಂಜಿ ತಂಬಿಲಗ ಮೂಜಿ ತಾರ ಇದಲಗ ತಾರ ಏತಾಂಡ 750 ಅಂಡ. ಎದುರುಗು ಕೈ ಮುಗಿಯರೆ ನಾವು 10 12 ಜನ. ಕೆಲವು ಸರ್ತಿ ನಮ್ಮ ಪುರೋಹಿತರನ್ನ ದೂರದ ನಮ್ಮ ತಪ್ಪುಲ ಸಮಸ್ಯೆಗೆ ಏನ್ಲಿ ಯಾನ್ ಯಾನ್ ಪೊಕ್ಕಡೆ ಪ್ರಶ್ನೆ ಬಂತೆ ಅಂದು ಈತ ತಂಬಿಲ ಈತ ತಾರ ಇನ್ನು ಮಾತ ಕೊಣದ ಜನ ಉಂಡು. ಅವ ಮಾತ ಅಲ್ಪ ಮುಲ್ಪ ಪಿದಾಯಿ ಪಿದಾಯಿದಕ್ಲು ಮಾತ ಫೋನ್ಡೆ ಎಂಕ್ಲೆಗ್ ತಂಬಿಲ ಬುಕ್ ಮಂತೀರು. ಯಾನ್ ಪಂಡೆ ತಂಬಿಲ ಬುಕ್ ಮಂತದ ಫೋನ್ಡೆ 750 ತಾರಾಯಿ ತುಂಬೇರೆ ಒಂಜಿ ಟೆಂಪ ಬೋಡತ್ತ, ಈತ ಪೊರಿ ಬೋಡತ್ತ. ಒಂಜಿ ವೇಲ ಆ ಪೊರಿ ಐಕ್ ಬಲಸ್ತು ಒಂಜಿ ಚೂರಾಂಡಲ ಬಾಯಿಗ ತಿಂದಾಯಿನ ಮುಗಿಪೊಡತ್ತ. ಕುಡನಿಗ್ಲೈನ್ ತಾ ಓಲಂಡ ದಕ್ಕುನು ತಾರದ ಪಂಡ ಏನೋ ಇಂಚಿತನ ದೈವಾರಾಧನೆ ಬುಡ್ಚಿ. ಏರು ಕಲಕ್ ಬರ್ಪಿ, ಏರು ಕಲಕ್ ಬರ್ಪಿ ಆಯಗ್ ಬತ್ತನಾಯನ ಆಯನ ಕೈಟ್ ತಂಬಿಲ ಕೊರ್ದು ತಂಬಿಲ ದೇತೊಂಡ ಪ್ರಸಾದ ದೇತೊಂಡ ಮಾತ್ರ ಐನತ್ತಂದೆ. ಈ ಫೋನುಡು ಕಾಕಜಿಡು ಮೆಸೇಜ್ ಇಡು ತಂಬಿಲ ಅಗೇಲ್ನ ದೆತೊನ್ನಲ ತಪ್ಪು. ಐನ ಮಂತ್ರನಾಗಲ ಫಲಜ್ಜಿ, ದೆತ್ತನಾಗಲ ಫಲಜ್ಜಿ. ಬೊಕ ಕುಡೊಂಜಿ ಯಾನೊಂಜಿ ರಡ್ಡು ಉದಾಹರಣೆ ಅನ್ಪೆ. ದೈವಾರಾಧನೆ ಪನ್ಪುನವು ಎಕರ್ದ ನಾಟಕದ ಲೆಕ್ಕನೆ. ಇನಿತ ಓಲೋಲು ನಾಟಕಲ ಅತನ ಓಲೋಲು ನಾಟಕೊಡು ದೈವಾರಾಧನೆದ ಚಿತ್ರಣ ಮತ ಅವನುಂಡ ನಿಜವಾದ ಅಲ್ಪ ಭಕ್ತಿ ಉಂಡು. ಇನಿತ ದೈವದ ಕಲಟ್ ನಿಜವಾದ ನಾಟಕೀಯಾದ ಭಕ್ತಿ ತತ್ತದಂಡು. ಯಾನ್ ದಾಯಕೆಯನ್ನು ಪಂಡೆ ಅಂದ್ ಕೇಂಡ ಒಂಜಿ ಸತ್ಯ ಅತನ ವಿಚಾರ ಪನ್ಪುನವು ಏತು ಸತ್ಯ ಪನ್ಪುನ ಒಂಜಿ ವಿಚಾರಣೆ ತುಲೆ. ಬಾಯಾರ್ದ ಬಂಡಿ ಪನ್ಪುನ ಒಂಜಿ ಬಾರಿ ಮಲ್ಲ ಮಾತಾದಿಕ್ಕದಕ್ಕ ಒಂಜಿ ಕಾರ್ಣಿಕ ಕ್ಷೇತ್ರ. ಅಲ್ಪದಾರ ಒಂಜಿ ಹಿರಿಯರೆಂಡ ಪಂಡು ನಾವು. ಇರು ಒಂಜಿ ಒಂತೆ ವರ್ಷದ ಪಿರಾವುಡು ಒಂಜಿ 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 ಅಲ್ಪ ಅಲ್ಪದ ವರ್ಷದ ಉಲೈಡ್ ಆತನಾಗೆ ಬಂಡಿ ಮಲ್ರಾಯ ದೈವ ನಲ್ತೊಂದು ಉಪ್ಪುನಾಗ ಈ ತಾಸೆ ಬ್ಯಾಂಡ್ ದಾಖಲು ಮತ್ತು ನಕ್ರ ಮಂತದ್ದು ಅಂತೆ ಬೊಟ್ನ ಮತ್ತು ಒಟ್ಟಾರೆ ಬೊಟ್ಟದ ಒಂಜಿ ನಕ್ರ ಅಂತೀರಿಗೆ ಏತ್ ಮಲ್ರಾಯ ತ ಕೈಟಿತ್ತನಂಚಿನ ಆಯ್ದೋಡು ಆ ನೆಕ್ ಚರ್ಮಗೆ ಕೊತ್ತದು ಒಯ್ತನು. ಕತೆ ತುಲಿ ಒಂತೆ ಪೊರ್ತಾನಾಗ ಇರೆಗ್ ಬಾತಾಂಡ್ ಬ್ಯಾಂಡ್ ದಾಕ ಗುತ್ತಲ್ ಮಾತು ಸೇರ್ದು ಇನ್ನು ಆಗ ಈಗ ನೇನು ನೇಮ ಬಿರಿಪೆಟ್ಟಿಗೆ ನಮ್ಮ ಹಾಕುನ್ ನೀನು ದಯಪಂಡ ಇಂಚಿನ ಅಪಮಾನ ಮನ್ಪುನ ದೀವೊಲ್ಯ ಆಯ್ ಕಟ್ಟುನೆ ಬರಿಯರ ಬಲ್ಲೆ ಕಟ್ಟುನೆ ಬಲ್ಲಿ ಪಂಡದು ಗಲಾಟೆ ಆನ್ಗೆ ಗಲಾಟೆ ಆಯ್ಬಿಟ್ಟಿಗೆ ನೀ ಮಾತಾದ ನೇಮ ಗಿಟ್ಟದ ಹಾಕುನ ಅಂದ್ ಪನ್ನ ಒಂಜೇ ಪಾತೆರ ಬತ್ತದ ಕೊಡಿಯಡ್ತಿದ್ರು ಗರ್ಭ ಕೊಡ್ತಿದ್ರು ಪನ್ನೆಗೆ ಯಾನ ಬ್ಯಾಂಡ್ಗೆ ಕುತ್ತುದೆ ಅಂದಿತ್ತಂದಾಂಡ ಅವು ಎಂಕ್ ತಿಕ್ಕೋಡು ಮಲ್ರಾಯ ಕುತ್ತುದೆ ನಿಕ್ಲೆ ತಿಕ್ಕೋಡು ಒಯ್ಕಲ ಆಜಿ ತಿಂಗೊಲ್ದ ಗಡು ಏತೆ ಆಜಿ ತಿಂಗಳು ಐರ್ದ ಬುಕ್ಕ ಎಂಕ್ ಹಾಕೊಡು ನಿಕ್ಲ ಯಾನ ಕುತ್ತುದೆಂಡ ಎಂಕ್ ತಿಕ್ಕೋಡು ಯಾನ್ ವ್ಯಕ್ತಿ ಆದ್ ಯಾನ್ ವ್ಯಕ್ತಿ ಯಾನ ವ್ಯಕ್ತಿ ಆದ ಕುಟ್ಟುದೆಂಡ ಯಾನ ಕಟ್ಟುನಯಾದ ಯಾನ ಕುತ್ತುದೆಂಡ ಎಂಕ್ ತಿಕ್ಕೇರೆ ಮಲ್ರಾಯ ಗುತ್ತಿ ಅಂದಾಂಡ ನಿಕ್ಲೆ ಪನ್ನೆಗೆ ತಿಕ್ಕೇರೆ ಆಜಿ ತಿಂಗೊಲ್ದಲ್ಲ ಐನು ಪುನಃ ಬುರ್ದುನ್ಗೆ ಆಕ್ಸಿಡೆಂಟ್ ಇಡವಲ್ಲ ವಿಕೃತ ಭಯಂಕರ ಮರ ನೋಡು ಧರ್ಮಜ್ಜ ಸತ್ಯ ಪನ್ಪುನೇನು ಪನ್ಪುನೇನು ರೋಮಾಂಚನ ಅಪನೇನು ಕೇನ್ನಾಗ ಅನಂತಾಡಿದ ಉಳ್ಳಾಲ್ತಿ ಪನ್ಪುಣ ಇರಕ್ಕೆ ಎಂದುಪ್ಪಾರು ಭಾರಿ ವಿಶೇಷ ಆ ಪೊರ್ತು ನೀರಿಗೆ ವಿಟ್ಲದ ಅರಮನೆ ವಿಟ್ಲದ ಅರಸನಾಗ್ಲಿ ಅಲ್ಪದ ಉಳ್ಳಾಲ್ತಿ ಅಪ್ಪನ ಅಭಯ ವಿಟ್ಲ ಕೇಣುಂತು ಅಂಚಿನೊಂಜಿ ಕಾಲತ್ತನಿಗೆ ದಾನೆ ಉಳ್ಳಾಲ್ತಿನ ಬನ್ನಾಗ ಇಂಚ ಇಂಚ ಬಾರಿ ಕಾರ್ಣಿಕದ ಉಳ್ಳಾಲ್ತಿಯ ತೂಕ ಬಂಡದು ಮುಲ್ಪರದ ಅರಮನೆ ಇಟ್ಟು ಒಂಜಿ ಹೊಟ್ಟೆ ಮುಕ್ಕಲ್ಲ ನೇನ್ಲ ನಾಣ್ಯಲ ಕೊರ್ದು ತೂಕುದು ಕಡಪುರ್ದು ಕೊರ್ನಿಗೆ ಮೆಲ್ಲ ಪರಕೆ ಯಾರ್ದು ಬಲ ಅಂತ ಮೂಲು ಕೊರ್ದು ಪಿದಾಡ್ನಾಗನೆ ಅಲ್ಪ ಅಪ್ಪನೇ ಅನಿಗೆ ಕಲ್ವೆಲ ಸುಬಗೆಲ ಬರಂದುಲ್ಲೇರಿ ಕಲ್ವಾನ ಪತ್ತು ಸುಬಗನ ಸುಬಗನ ಪುಡ್ಲಿ ಆತ ಬರ್ತಾನಾಗ ಅಕ್ಲಿಗೆ ಅವು ಅರ್ಥ ಅನ್ಗೆ ಇನ್ನಿಗ್ಲ ಆ ಉಳ್ಳಾಲ್ತಿನಿಟ್ಟು ಬಾರಿ ಮಲ್ಲ ವಿಟ್ಲದ ಅಲ್ತ ಪುಂಜು ಅರಸು ಮಂತ್ ಕೊರ್ತನೆ ಒಂಡ ಯಾನಕ್ಕೆನ್ನೆ ಸತ್ಯ ದೆಂಗೀಜಿ ಸತ್ಯ ಮಾಯಜ್ಜಿ ಇಂಚಿನ ಮಸ್ತು ಸತ್ಯೋಲ್ಲ ಮಾತ್ರ ಒಂಜಿ ಪನ್ಪುಣಿಂಜ ಪಂಡ ಇನಿ ಕಟ್ಟುನಕ್ಲೇ ಸತ್ಯ ಅದು ಇನಿ ಏರೈನ ಚಾಕಿರ್ದಾಕ್ಲೇ ದೈವಲ ಅದು ತಾಪತ್ರೆ ಆತಂತೆ ನಿಜವಾದಲ್ಲ ಇನಿ ದೈವಲ ಏರಾತನೆ ಕೊಂಡ ಮಾನೆಚ್ಚಿಲ್ದ ದೈವ ಇರೆ ಕಟ್ಟುನಕಲ್ ದೈವ ಆತನೆ ಕೆಲವು ಮಾತೇರಲ್ಲ ನಮ್ಮದೆ ತೊನ್ನ ಬೊರ್ಚಿ ಬಾರಿ ಶೋಕದ ಸಾಂಪ್ರದಾಯಸ್ಥ ಬೇಲದ ಕುಳ್ಳಿರು ಅನೇಕ ಜನಕುಲು ಕಟ್ಟುನಕಲ ಎಂಕುಲು ಇನಿ ಪಾತೇರುನ ದಾಯ ಗೊತ್ತುಂಡ ಸಾಂಪ್ರದಾಯಸ್ಥ ತಂತ್ರ ಭಾಗಗಳ ಸಾಂಪ್ರದಾಯಸ್ಥ ಕಟ್ಟುನಕ್ಲೆಗಳ ಕೊರತೆ ಮಂತೊಂದುಲ್ಲೇರು ಮುಕುಲು ಈ ವ್ಯವಹಾರಿಕದ ಒಂಜಿ ಸ್ಕೀಮ್ದ ಒಂಜಿ ಟೀಮ್ಲು ಐನಿರ್ದಾದ್ರನೆ ಇತ್ತೆ ನಮ್ಮ ತುಯ ಮುರನಿ ಮುಲ್ಕಿ ಸೀಮೆ ದಾಖಲೆ ದೈವ ಆರಾಧನೆ ಮತ್ತ ಒಂಜಾತ ನಮ್ಮ ದುಂಬುದ ಕಟ್ಟುಪಾಡನೆ ನಮ್ಮ ಜಾರಿಗೆ ಕೊನಕ ಏತೋ ಒಂದೆಟ್ ಮತ ಸತದು ಪೋತುನು ಅಂಚಾದ್ ನಮ್ಮ ಈ ಒಂಜಿ ಮಾಗಣೆದೊಲ ಅಂಡ್ಲ ಏನು ಪೊರ್ಲುಡು ಮನ್ಪುಗ ಮನ್ಪನ ಒಂಜಿ ನಿರ್ಧಾರಕ್ಕೆ ಬರ್ತದೇರು ಅತ್ತೆ ಅವು ನಿಜವಾದ ಲೈನಿ ಆ ಮಾಗಣದಕ್ಲಿ ಈ ಸೋ ಈ ಪುರ್ತುಡು ದೆತುನ್ನ ನಿರ್ಧಾರ ಬಾರಿ ಸ್ವಾಗತಾರ್ಹ ಬೊಕ ದೈವಾರಾಧನೆ ಪನ್ಪುನಕ್ ನೆಕ್ ಮಾತ ಸರಿ ಮನ್ಪೊಡಾಯಿ ನಾವು ಒಂಜಿ ಸಂಘಟನಾತ್ಮಕ ಆತನ ಸಂಘಟನೆ ಆತನ ಒಂಜಿ ವ್ಯಕ್ತಿ ಮನ್ಪೊಡಾಯಿನತ್ತು ಪ್ರಾದೇಶಿಕವಾದ ಅಲ್ಪ ಅಲ್ಪದಾಕ್ಲ ಒಂಜಿ ಒಂಜಿ ನಿರ್ಧಾರಗಳನ್ನು ದೆತೊಂದು ಬತ್ತೇರ್ನಾಂಡ ಅವು ಬಾರಿ ಕರೆಕ್ಟ್ ಆಪುನು ಐರ್ದ ದಾಯಪಂಡ ಅಪಗ ಅಪಗ ಮಾತ್ರ ಇನಿ ಜಾಗ್ರತೆ ಆಯ್ರ ಒಂಜಿ ವೇಳೆ ನನ್ನ ಈ ನಿರ್ಧಾರ ದೆತೊಂಜಿಂಡ ಯಾನ ಸುರುಪನ್ ಲೆಕ್ಕನೆ ಬುಡು ಬಿತ್ತಲಾದ ಪೋವ ಪನ್ಪುನಂಚಿನ ಒಂಜಿ ಕತೆ ಉಂಡು ದಯಪಂಡ ನಂಗೆ ನೆರ್ದು ತತ್ತದ ಪೋಣ ನಂಗೆ ದಾಲ ಮನ್ಪೇರ ಆಪುಜಿ ಐರ್ದಾದ ನಮ್ಮ ನಮ್ಮ ಎಲ್ಲಿಯ ಇತ್ತದ ಇತ್ತದ ಜೋಕುಲೆಗ್ ಜವನಿಯರೆಗ್ಲ ನಮ್ಮ ಈ ತಪ್ಪು ತಾದಿನ ಪಂಡದು ಕೊರಲೆಕಲ ಹಾಕೊಂಡು ಅಂತ ಅಂತ ತಮ್ಮಣ್ಣ ಶೆಟ್ರೆ ನಮ್ಮ ಸುಮಾರು ಪೊರ್ತು ಪಾತೆರಿಯ ಪಾತೆರಿಯ ಬಂದಲೆ ಈತ ಪೊರ್ತು ಎಂಗಲೆ ಕೊಡಿಯಡಿಟ್ಟು ನಡೆಪಿಂಚಿ ನಾಟಕ ನೆತ್ತ ಬಗ್ಗೆ ಪಾತೆರಿಯ ನಮ್ಮ ಕೊಡಿಯಡಿಟ್ಟು ದೈವದ ಕಲಟ್ಟು ದೈವದ ಕೊಡಿಯಡಿಟ್ಟು ನಮ್ಮ ಹಿರಿಯಕ್ಲು ಪಾಡ್ದು ಕೊರ್ತನ ತೊಜಪಾದು ಕೊರ್ತನ ಸಾದಿಡು ಪೋಂಡುಂದಾಂಡ ದೈವಾರಾಧನೆಗಳ ಅತ್ತಂಡ ಇಡೀ ಆ ಒಂಜಿ ಗ್ರಾಮದ ನಡಪನ ಜೆತ್ತನ ದೈವದ ಆ ಚಾಕರಿಗೆ ಲೈಕ್ ಒಂಜಿ ಪೊರ್ಲು ಬೊಕೊಂಜಿ ಪೆರ್ಮೇಲ ಅವು ಸಾದಿ ತಪ್ಪುನ ಬುಡ್ಚಿ ಪನ್ಪುನ ಒಂಜಿ ಆಶಯ ಬೊಕ್ಕ ಕಾಳಜಿ ಇತ್ತ ಈ ಒಂಜಿ ಪಾತ್ರಕತೆತ್ತ ಒಟ್ಟು ಆಶಯನೇ ಆತು ಇನ್ನಿತ ಪಾತ್ರಕತೆಟ್ಟು ಎಂಕಲೊಟ್ಟಿಗೆ ಪಾಲ್ ಪಡೆಯನಂಚಿನ ತಮ್ಮಣ್ಣ ಶೆಟ್ರಿಗೆ ಯಾನ್ ನಿಖಿಲ ಮಾತೇರ್ನ ಪರವಾದಲ್ಲ ಮೋಕೆಡ್ ಸೊಲ್ಮೆ ಸೊಂದಾವೆ ತಮ್ಮಣ್ಣ ಶೆಟ್ರೆ ಬಂದುಲೆ ಇನ್ನಿತ ಈ ಒಂಜಿ ತುಳುಟು ಪಾತೆರ್ಗ ತುಳು ತುಡಾರ್ ಪಾತೆರ್ಗತ್ತೇನು ಇಡೆ ಮುಗಿತೊಂದುಲೆ ಸೊಲ್ಮೆ.